ಬಲೆ ಬಲೆ ಉಳ್ಳೆ ಉಳ್ಳೆ ಒಂದು ಜಸ್ಟ್ ಮಿನಿಟ್ ಕಡಿಮೆ ಅಂತ ಒಂದು ಲೈಕ್ ಓಡಾಡ್ತಾರೆ ಬರ್ತೀನಿ ತೈಕ್ ಓಡಾಡ್ದಡ್ ಬರ್ತಿರ್ತದ ಆಯ್ಕೆ ಮರ್ದು ಬೋದು ಬರ್ತೀನಿ ನಾನು ಮದ್ದು ಹೋದು ಬರ್ತೀನಾದ್ರಿ ತೂಡ್ಚು ಉಂಟೊಂದು ಒಂಚೂರು ಬತ್ತು ಪಾತೆಯಲ್ಲಿ ಶೋಭಾ ಮೆಸೇಜ್ ಪಾಡಿಯಾನು ಮತ್ತೆ ಬರ್ಬಂಡು ಬನ್ನಗ ಪಾಡಿನ ಒಂಜೇ ಗಂಟೆ ಕೋಡದ ಕವರ್ ಬಗ ಬಯ್ಯ ಆಚರಿ ಹಾಜರತ್ತು 7:07 7:07 ಹಾಜರಿದ್ದು ಬುಕ್ಕ 7 ಗಂಟೆಗೆ ಬುಕ್ಕ ಮನ್ಪೆ ಲೈವ್ ಮನ್ಪೀಶ್ವರ್ ಮಹೇಶ್ ಕೂ ದಾದೆ ಕನ್ನ ಮುಚ್ಚೆಗಾಡೆನಾ ಈರೆ ಬಷ್ಟ ಬಲೆ ಬಲೆ ಬಲ್ತಂದು ಬರ್ತಾರ ಓಕೆ ಬಲೆ ಅತ್ತೆ ಇನ್ನ ಲೈವ್ ಏಪಯೇ ಮನ್ಮೇಶ್ವರಂದ ಮಹೇಶ್ ಇನ್ನ ಲೈವ್ ಏಪ ಬಲ್ಲೆ ಹಿಂಗೆ ಗೊತ್ತಾ ಒಂದಿಜ್ಜಿ ಕೊರಿಯರ್ ತೂಯವೆ ಇನ್ನ ಲೈವ್ ಏಪ ഞാൻ ജോയിൻ ആപ്പേ ಇರ್ನ ಲೈವ್ ಅಪ್ಪ ಕೋಡೆ ಮೇರ್ನ ಅರಿನ ಲೈವ್ పోతారా ಎಂಚು ಗಮ್ಮತ್ತು ಮಾರ್ರೆ ಒಂಜೊಂಜಿ ಐಡಿದ ಬುದರ್ಗೆ ಎನ್ನಗ ಇಂಕಿತ್ತೆಲ್ಲ ತಿಳಿಕೆ ಬರ್ಪುಂಡು 9 ಗಂಟೆಗೆ ಕಾಂಡೆ 15 ಗಂಟೆಗ ಓಕೆ ಜಾಯಿನ್ ಆಪವೆ ಬಯ್ಯ ಇಜ್ಜ ನೈಟ್ ಆಪುಜ ಪಂಡ ಬೊಕ್ಕ ಬಿಸಿ ಇಪ್ಪ ಐಕ್ ಇತ್ತಡ ಕಾಂಡ ಇಪ್ಪೇನು ಐಕ್ 9 to 11 ಓಕೆ 7 ಹಿಡ್ದು ಬಯ್ಯ 10 ಗಂಟೆ ಮುಟ ಓಕೆ ನಾನು ಬರ್ಪೆ ಯಾನ್ 7:00 ಸ್ಟಾರ್ಟ್ ಮಾಡ್ಪೆ ಎನ್ನಲ್ಲ ಆತ ಟೈಮ್ಗೆ ದೀತಿ ಬಯ್ಯಾಗ ದಾಯ ಪಂಡ ಗೊತ್ತದೆ ನೈಟ್ರದ್ದು ಬಕ್ಕೊಂಡದ್ದು ಏರ್ಲ ಬರ್ಪುಜೇರಿ ಏರ ಮುಜ್ಜನಲ್ಲೇರು ಬತ್ ಏರ್ಲ ಪಾತೆಲ್ಲ ಮಾರಿ ಅಡ್ಡಲ ಇಕ್ಕೊಂಡು ಏರ್ ಬತ್ತು ಏರನ್ನು ಗೊತ್ತಿತ್ತು ನೀರು ಕೋಡೆ ಹರಿವಿನ ಲೈವ್ ಹಿಡಿತಾರ ಹಾಂ ಅಕ್ಕ ಹರಿವಿನ ಲೈವ್ ಅಂದಿ ಕೋಡೆ ಎಂಚಿನೈತೆ ಮರ್ಲು ಎಂಕ್ ತೆಲ್ದು ಸಾಕಾತನಾರ ಎಂಚಿನೊಬ್ಬರು ಐಡಿ ಬಾಡ ಬರ್ತೀರಿ ಎಂಕ್ ಕೂರ್ಚಾರ ಬರ್ಕೊಂಡು ಯಾನ್ ಬಂಜಿನಾಳು ಯಾನ್ ಪ್ರೆಗ್ನೆಂಟ್ ಐಕ್ ಕಮೆಂಟ್ ಯಾನೇ ಪಾಡ್ದೀನಿ ಉಡ್ಚಾರ ಬರ್ತನ ಬರಿಟ್ಟು ತೋಡ್ಬೋದು ಉರ್ಚಿಲೆ ಈಜುನಿಲ್ಲದ ಬರಿಟ್ಟು ಗುಡ್ಡಿಡ್ಬೋದು ಉರ್ಚಿಲೆ ಅಂತ ತೆಲ್ಕೆ ಬರೋದಿತ್ತು
కొంచెం అనిపిద్ది ಡೆಲಿವರಿ ಆಗ ವಾ ನಮ್ಮೊಂದು ಐಡಿಯತೆ ಅಂಚ ಬರ್ತನ ಇಂಗ್ಲಿ ಓದ್ಬೇಕು ಅಪ್ಪನೇ ಉದಯ್ ಶೆಟ್ಟಿ ಬರ್ತೀರು ನಮಸ್ತೆ ನಮಸ್ತೆ ಹಾಯ್ ಬಲೆ ಬಲೆ ಊಟ ಆಗಿ ಆಯ್ತಾಯ್ತು ನನ್ನ ಮೊಬೈಲ್ ಪೂರ ಪೂಂಡಿಯೇ ಉಂಟು ಲೈಕ್ ಡನ್ ಥ್ಯಾಂಕ್ ಯು ಥ್ಯಾಂಕ್ಸ್ ಥ್ಯಾಂಕ್ ಯು ಉದಯ್ ಶೆಟ್ಟಿ ಮತ್ತೆ ಎಂತ ಊಟ ಆಯ್ತಾ ಇನ್ನು ಅನ್ನ ಆಗಲಿ ಮನಸ್ಸು ಇರ್ನಾಂಡೆ ಮಹೇಶ್ ಉದಯ ಶೆಟ್ಟಿ ಇರ್ನವ ನಿಮ್ದು ಊಟ ಆಯ್ತಾ ಕಜ್ಜೀಪು ಎಂಕು ಟೊಮೆಟೊ ಸಾರು ಬಕ್ಕ ತೆತ್ತಿತ್ತನು ಊಟ ಆಯಿತು ಟೊಮೆಟೊ ಸಾರು ನನಗೆ ಸಹ ಅದೇ ನನಗೆ ಟೊಮೆಟೊ ಸಾರು ಮತ್ತು ಮೊಟ್ಟೆ ಹಾಫ್ ಬಾಯ್ಲ್ ಸ್ವೀಟ್ ಗರ್ಲ್ ಹಾಯ್ ಹೌ ಆರ್ ಯು ವೆಲ್ಕಮ್ ಟು ಮೈ ಲೈವ್ ಚಾನಲ್ ಜಾಯಿನ್ ಇಚ್ಚಾಕ ನೋಡಿ ಈತು ಕೊಡ್ತಾಣಿ ಗಂಟೆ ರಡ್ಡಾಣ್ ಬರ್ತಂದು ಮನಸ್ಸು ಮಂದಿ ಜಾರು ದಾನೆ ಸೂಪರ್ ಉದಯ್ ಶೆಟ್ಟಿ ಥ್ಯಾಂಕ್ ಯು ಸ್ವೀಟ್ ಗರ್ಲ್ ಒನ್ ಲೈಕ್ ಪ್ಲೀಸ್ ಚೆನ್ನಾಗಿದ್ದೇನೆ ವಾವ್ ಸೂಪರ್ ನಾನು ಕೂಡ ಚೆನ್ನಾಗಿದೆ ಹಿಂಗೆ ಬೀಟ್ರೋಟ್ ಬಾ ಬೀಟ್ರೋಟಾ ಬಾ ಬೀಟ್ರೂಟ್ ಬಂದಾಗ ಮಂಡೆ ಪ್ರಾಳ ಅದು ಬಕ್ಕ ಬೇತ ಬರಿಕ್ ಏನು ಸ್ಪೆಷಲ್ಲು ಟೊಮೆಟೊ ಸಾರು ಮೊಟ್ಟೆ ಹಾಫ್ ಬಾಯ್ಲ್ ಎಗ್ ಹಾಫ್ ಬಾಯ್ಲ್ ಕನ್ನಡ ಕಲಿತೀರಾ ಕನ್ನಡ ಕಲ್ತಿದ್ದೀರಾ ಹೌದಾನೆ ಬೇ ಬೀಟ್ರೂಟ್ ಅದೇ ಆ ಉಪ್ಪು ಕರಿ ಮಂತ್ರ ಮಾತ್ರ ಇದನ್ನ ಕಾಜಿ ಮಾತಾಡ ಏನು ಹೊರನೇ ತಿಂತೀನಿ ಬರ್ತದೆಯಾ ಥ್ಯಾಂಕ್ ಯು ಕಾಲಗಲ್ಲ ಬರೋಡೆ ಸ್ಪೀಕ್ ಕನ್ನಡ ಓಕೆ ನಾನು ಮಾತಾಡ್ತೇನೆ ನಿಮ್ಮ ಹತ್ರ ಕಲೀರಿ ಆಯ್ತಾ ಕನ್ನಡ ಕಲೀರಿ ಎರಡು ಮಿಕ್ಸರ್ಗೆ ಅಂತ ಕುರಿಯರಿ ಕೈಗೆ ಪಾಡಿರ ತಿನ್ಪುನಿಯ ಸ್ವೀಟ್ ಗರ್ಲ್ ಊಟ ಆಯ್ತಾ ಊಟ ಆಯ್ತಾ ಊಟ ಆಯ್ತಾ ಇರಿದಾನೆ ಬೀಟ್ರೋಟ್ ತಿಕ್ಕಿನ ತಿಕ್ಕಿಜ ರೈನ್ ಹೇಗಿದೆ ಈಗ ರೈನ್ ಇಲ್ಲ ಈಗ ಬಿಸಿಲು ಇದೇನು ತೂನಗನೇ ಗೊತ್ತಾಕೊಂಡು ದಾಯಿಗೆ ಅಂಚ ದಾರಿ ಗೊತ್ತಾವೇನ ತೂನಗ ಹೊರ ತಿನ್ಕೊಂಡು ತೋರಲ್ಲದ ಲಂಚ್ ಆಗಲಿಲ್ಲ 11:25 ಟೈಮ್ ಇವಾಗ ನಿಮಗೆ 11:25 ನಮಗೆ 2 ಗಂಟೆ ಆಯಿತು ಜಾಸ್ತಿ ತಿನ್ಪುಜಿ ತರಕಾರಿ ನರಕ ತಮಾಷೆ ಬೇಜಾರು ಪೂಜಿ ಹೆಂಗೆ ಬೇಜಾರ್ದ ನರನೇ ಇಜ್ಜಿ ಏರಿಂಚಿನಲ್ಲ ಬರೋಣ ಹೆಂಗೆ ಬೇಜಾರ್ದ ನರನೇ ಇಜ್ಜಾಂಡೆ ಹೆಂಗೆ ಬೇಜಾರ ಪೂಜಿ ನಮ್ಮ ಇಂಚೇನೆ ಜಾಲಿ ತಿಳ್ತೊಂದೆ ಪಾತೆರ್ನಿ ನಮಕ್ ಬೂಡಿ ಪುಂದಾದೆ 2 ಪಾತೆರ ಪೊರ್ಲುದ ಅಂದತ್ತೆ ತಿಳಿಪೋಡು ಕುಸಲು ಪೋಡು ಜಾಲಿ ಪೋಡು ಯಾಪತ್ತಂಡಲ್ಲ ಮೋನೆ ಗಂಟೆ ಮಂತೊಂದು ಇತ್ತಿಂದ ಅವು ಎಡ್ಡೆ ಹತ್ತಿರ ನಮಗೆ ಇಂಡಿಯಾ ಡೈಲಿ ಹೌದು 2 ಗಂಟೆ ಎಲ್ಲಿ 2 ಗಂಟೆ ಅಲ್ಲಿ 11:15 ನಮಗೆ ಇಲ್ಲಿ 3 ಗಂಟೆ ಆಗುವಾಗ ನಿಮಗೆ ಊಟ ಮಾಡ್ತೀರಾ ಅಂತಲ್ಲ ಎನ್ನೆಲ್ಲ ಇವಾಗ ಬಲ್ಲಿ ವಾ ತಮಾಸೆ ಇಟ್ಕೊಂಡು ಅಂದೆ ಬರ್ಪೆ ನೆನಪುಡು ಬರ್ಪೆ ಮಿಸ್ ಮನ್ಪುಜಿ ನಾನು ಯಾನ್ ಅರಿನಿಗೆ ಪೂಂದು ಅನ್ನ ಅರಿನಿ ಬಾನಿ ರಟ್ಟೆ ಬಕ್ಕೊಂಜಿ ಮೇರಿತ್ತೇರು ಇಂದ್ರ ಕೈ ಕೊಂಚಿರು ಪೋಪೆ ಆಲ್ರೆಡಿ ಈಸ್ ಯುವರ್ ನೇಮ್ ಭಾರತಿ
ಹೊರ ಮಸ್ತ್ ತಮಸೆ ಅಂದಿ ಹೊರ ಮಸ್ತ್ ತಮಸೆ ಕುಡ್ಬ ಕಂಚನೆ ನೆರಡಲ್ಲ ದಿಕ್ಕೊಂಡು ಕೊನ್ನೂರಲ್ಲಿ ಇವು ಬತ್ತು ನಮ್ಗೆ ಕೆಲವು ಪೆಟ್ಟು ಕಮ್ಮಿ ಬರ್ಬೇಡಿ. ಶೋಭಾ ಹಾಯ್ ಲೈಕ್ ಕೊರು ಶೋಭಾ ನಮ್ಮ ಸ್ವೀಟ್ ಗರ್ಲ್ ಉಳ್ಳೇರಿನಿ ಬಕ ಮಹೇಶ್ ಉಳ್ಳೇರು ಮನ್ ಫಿಶ್ ಫಾರಮ್ದಾರ್ ಉಳ್ಳೇರು ಸ್ವೀಟ್ ಗರ್ಲಿ ನೀವೇ ಬೈದೇವಿನಿ. ಓಕೆ ಅಕ್ಕ ಯಾನು ಒನಸ್ ಮಂತ್ ಬರ್ತೆ. ಓಕೆ ಓಕೆ ಒನಸ್ ಮಂತ್ ಬನ್ನಿ ಅವೇ ಓಕೆ. ಚಿಲ್ಡ್ರನ್ಸ್ ನೇಮ್ ದೊಡ್ಡ ಮಗಳು ಕಾವ್ಯಶ್ರೀ, ನೆಕ್ಸ್ಟ್ ಸಣ್ಣದು ಹುಡುಗ ಪ್ರಜ್ವಲ್ ಆ್ಯಂಡ್ ಕಾವ್ಯಶ್ರೀ. ಮೈ ನೇಮ್ ಈಸ್ ಭಾರತಿ. ಹಸ್ಬೆಂಡ್ ಶಿವಪ್ರಸಾದ್. ಕಮೆಂಟ್ ಪಾರ್ಟ್ ಬ್ಲೂ ಕೊರ್ತೇವೆ. ಓಕೆ ಓಕೆ ಆವಿ ಅಂಚಾನೆ ನೀ ಬೈ 7 ಗಂಟೆಗೆ ಅದೇ ಯಾನು 7:00ಕ್ಕೆ ಸ್ಟಾರ್ಟ್ ಮಾಡ್ಬೇ 7 ಗಂಟೆಗೆ ಇರ್ನ ಲೈವ್ ಬರ್ಪೆ. ಓಕೆನಾ? ಸ್ವೀಟ್ ಗರ್ಲ್ ಯುವರ್ ಗರ್ಲ್ ಆ್ಯಂಡ್ ಬಾಯ್. ನೀವು ಹುಡುಗನ ಹುಡುಗಿನ? ಪಂಚಮಿ ಹುಡುಗಿ ಅಲ್ಲ ಗರ್ಲ್ ಅಲ್ಲ. ಶೋಭಾ ವನಸಾಂಡೆಯ ನಿನ್ನ ಯಾ ಮರ್ದು ಪೋಯ್ದು ಬರ್ತೀನಿಯಾ? ಜೈ ಅಕ್ಕ ಜೈ ಜೈ ಜೈ. ಶೋಭಾ ಮರ್ದು ಬೋದು ಬರ್ತೀನಿಯಾ ಅಂದು ಮರ್ದು. ಐ ಆಮ್ ಗರ್ಲ್ ಯು. ಓಕೆ ಸುಮ್ಮನೆ ಕೇಳಿದೆ ಆಯ್ತಾ, ಯಾಕೆ ಡೌಟ್? ಅಲ್ಲ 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 ನೋ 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 ಫ್ರೀ ಮೂಜಿ ಮುಟ ಬಾಯ್. ಸ್ಕೂಲ್ ಸ್ಟಾರ್ಟ್ ಆಯ್ತು. ಸ್ಕೂಲಲ್ಲೇ ಚಿಕನ್ ಸುಕ್ಕ ಭಯಂಕರ ಮಾರೆ. ಎನ್ನ ಅಮ್ಮಲ್ಲೇ ತಂಬಿ ಅಮ್ಮಗೂ ದಾದ ನೆಟ್ಟು ಲೈವ್ಡ್ ಪಂಡ್ ರೆಡ್ ಪೂಜಿಯ ಒಂತೆ ಪ್ರಾಬ್ಲಮ್ ಉಂಡು ತಿಗಲೆಡು ರೈಟ್ ಸೈಡ್ ಅಂಚ ಓದಿತ್ತೆ ಅಮ್ಮನ ಸ್ಕ್ಯಾನಿಂಗ್ ಮಾಡ್ತಾರೆ ಎಲ್ಲ ಬರ್ರೆ ಪಂಡೆ ಆಂಡ ಅಡ್ಮಿಷನ್ ಮನ್ಪೀರ ಅಂದು ಅಮ್ಮನ ಪ್ರಾಬ್ಲಮ್ ಉಂಡು ಮಸ್ತ್. ಎಂತ ಮರ್ದು ತಡ ಬೇನೆಗೆ ಮರ್ದಿಜ್ಜಿನಲ್ಲ ಮಲ್ಲಿಜ್ಜಿ ನಾನು ಮಾತ್ರ ನಿಂಗೆ ದೇನ ಬೇನೆ ಕಮ್ಮಿ ಅನ್ಪ ಗೊತ್ತಲ್ಲ ದಯ ಪಂಡ ಹಿಂಗೆ ಮಾತ್ರ ಕಮ್ಮಿ ಆಪಿನ ತಲೆ ಬೇನೆ ಗೊತ್ತಲ್ಲ ಅವು ಅಂಚತ್ತ ಮಾತ್ರ ನಿಂಗಿನೆಲ್ಲ ಕಮ್ಮಿ ಆವಂದಿನ ಒಂಜಿ ಪ್ರಾಬ್ಲಮ್ ಅವು ಯಾನು ಎಲ್ಲೆಲ್ಲ ತಪ್ಪೋದು ಆಂಡ ಅಡ್ಮಿಟ್ ಮಂತ್ ಬರ್ಪೇನೆ. ಅಭಿಸುವರ್ಣ ಬರ್ತೀರಿ ನಮಸ್ತೆ ಆಂಡೆ ಪೂರ ಆಂಡೆ ದಾದೆ ವಿಪ್ರವನ್ನ ಸಾಂಡೆ ಒಬ್ಬಳೇ ಡಾಕ್ಟರ್ ನೀವು? ಹೌದು, ನನಗೆ ನನ್ನ ತಂಗಿ ಉಂಟು ಕೊಪ್ಪ, ಶೃಂಗೇರಿ ಕೊಪ್ಪ, ಮತ್ತೆ ನಾನು ಅಷ್ಟೇ. ಅಲ್ಲ 2 ಮಕ್ಕಳು ನಾವು. ನನಗೆ 1 ಮಗಳು 1 ಹುಡುಗ. ಅಲ್ಲಯ್ಯ ಸುದೇಶ್ ಕೋಟೆ ಬರ್ತೀನಿ ದಾನಿ ಸರಿಜ್ಜಿ ಎಂಕ್ ಎತ್ತೀನಿ ಬೊಕ ಅಮ್ಮ ಕೊಂಚ ಪ್ರಾಬ್ಲಮ್ ಉಂಡು ಅವ ಎಂಕ್ ಲೈವ್ಡ್ ಬಂಟ ಸಮ ಅಪ್ಪುಜಿ ದಾದಾಯ್ತನಲ್ಲ ಎಲ್ಲ ಆಂಡ ಅಡ್ಮಿಟ್ ಮನ್ಪೆ ದಾದಾ ಬುಕ್ಕಲು ಒಂದು ಮಂಡೆ ಬೆಚ್ಚ ಆಂಡು ಗೊತ್ತಾನೆ ಅವರ ಲೈವ್ ಮನ್ಪುಜಿ ನಿನ್ನೆ ಇಂಚ ಪೂರ ಪಾತೆ ಎದ್ದು ಬಿಟ್ಟಂಡತೆ ಇಂಚ ಸಮಾಧಾನ ಆಪೆ ಫ್ರೀ ಆಪೆ ದಾಯ ಬಂಡ ಎನ್ನೊಂಜಿ ಯೂಟ್ಯೂಬ್ ಬಂಡ ಎನ್ನೊಂಜಿ ಫ್ಯಾಮಿಲಿ ಇತ್ತಿಲ್ಲ ಕಣಿಕುಲು ಅಣ್ಣೆ ಮೆಗ್ಗೆ ಅಕ್ಕ ಅಂಚ ಪುರ ಗೊತ್ತಂಡದೆ ಅಂಚ ಎನ್ನನಿಕೆಲ್ಲ ಬತ್ತು ಪೂರ ವಿಷಯ ಶೇರ್ ಮನ್ಪುನು ಬೆಲ್ಲಕ್ ತಂದ ಪೋಲೆ ಯಾನು ನೆಕ್ ಒಯ್ಕು ಗೊತ್ತಂಡೆ ಏಜ್ ಎಷ್ಟು ಟೆನ್ಷನ್ ನಡುವೆ ಸಹ ಲೈವಲ್ಲಿ ಹ್ಯಾಪಿಯಾಗಿ ಟ್ಯಾಕ್ ಮಾಡ್ತೀರಾ. ಹೌದು, ನಮಗೆ ಅದೇ ಮುಖ್ಯ. ನಮ್ಮ ಫೇಸಲ್ಲಿ ಟೆನ್ಷನ್ ಇರಬಾರ್ದು. ಸ್ಮೈಲ್ ಯಾವತ್ತೂ ಇರಬೇಕು. ಟೆನ್ಷನ್ ಕೂಡ ಓಡಿ ಹೋಗ್ತದೆ. ಟೆನ್ಷನ್ ಕೂಡ ನಮ್ಮ ಹತ್ತಿರ ಬರೋದಿಲ್ಲ ನಾವು ನಗರ್ತಾ ಇದ್ರೆ, ಗೊತ್ತಾಯ್ತಾ? ರಿಯಲಿ ಗ್ರೇಟ್. ಎಸ್, ಆಲ್ವೇಸ್ ಬಿ ಹ್ಯಾಪಿ. ಓಕೆ, ಥ್ಯಾಂಕ್ ಯು ಸ್ವೀಟ್ ಗರ್ಲ್. ಪಂಚಮಿ ಇತ್ತೆ ಟೈಮ್ ಆಂಡ್ ಅರೆಗ್ ಪ್ರಾಬ್ಲಮ್ಮು ಅರೆಗ್ ಒಂಜಿ ಎಂಗಳು ಫಸ್ಟ್ ಇಲ್ಲ ಅಡಿತತ ಅವಳು ಒಂದು ಎಲ್ಲಿಯ ಗೋಳಿಲ ಕಾತಿದ್ ಗೊತ್ತಲ್ಲ ಪನೊಂದಿತ್ತನು ಬ್ಯಾನೆಂಡು ಒಂದು ಯಾಂಗ ಅವನ ಮಂಡ್ಯದ ಮರ್ದು ಬರ ಕನೊಂದಿತ್ತೆ ಇತ್ತೆ ಕೋಡೆ ಮಲ್ಲಾತನು ಪೋನಾಗ ಬಂಡೇರು ಅಂಚ ಉಪ್ಪಡ್ ಪೂರ ಬರ್ಪಿನಿ ನಮಕೆ
ಗೊತ್ತಾನ ಅದ ಪಾಪ ದಕ್ಲಿಗೆ ಪೂರಲ್ಲ ಬರ್ಪುನು ಮಲ್ಲಕ್ಲೆಗೆ ಏರಿಗ್ಲ ಬರ್ಪುಜಿ. ಹಾಯ್ ಮೆಂಬರ್ ಅಂದೆ ಅಂದಿ ರಾಧೆ ಒನಸಂಡೆ ಮೆಂಬರ್ ಇಲ್ಲ ಒನಸಂಡೆ ಉತ್ತರ ಕನ್ನಡ ನಿಂಗಣ್ಣ. ಹಾಯ್ ಅಕ್ಕ, ಹೇಗಿದ್ದೀರಾ? ಚೆನ್ನಾಗಿದ್ದೀರಾ? ಊಟ ಆಯ್ತಕ್ಕ? ಇಲ್ಲ ನಿಂಗಣ್ಣ, ಇನ್ನೂ ಆಗ್ಬೇಕಷ್ಟೇ. ನಾನು ಅವ್ರ ಹತ್ರ ಆಯ್ತು ಅಂತ ಹೇಳಿದ್ದೇನೆ, ಎಲ್ಲರ ಹತ್ರ. ನಂದು ನಿಜವಾಗ್ಲೂ ಆಗಲಿಲ್ಲ. ಸೊ ಅಂದಿ ಏನವನ್ನ ಸಾತಿಜಾವೆ ನನ್ನ ಅವಡವೆ ಅವು ಟೊಮೆಟೊ ಸಾರ್ಲ ತೆತ್ತಿಲ್ಲತೆ ಇಂಕ ಕೈತಲ್ ಬರ್ಬಿನ ಮಂಡೆ ಚಾತನು ಪಲಾವಿತ್ತು ನಾವೇನು ತಿಂತೆ ಟೆನ್ಷನ್ ಒನಸದ ಬರ್ಚಿ ಕಜ್ಗುಲ ಬರ್ಚಿ. ನೀವು ಟ್ರೂ ಹೇಳ್ತಿದ್ರಾ? ಪ್ರಾಮಿಸ್ ಪ್ರಾಮಿಸ್ ಒನಸು ಅದು ಬತ್ತದು ಕುಲ್ಲಿನ ಅಂದೆ ಇತ್ತ ಕುಲ್ಲಿನ ಆದರೆ ಒನಸ ಉತ್ತರ ಕನ್ನಡಿಗನ ಮನಸ್ಸಿಗೆ ಸುಳ್ಳು ಹೇಳುತ್ತೀರಿ ಅಕ್ಕ? ಇಲ್ಲಪ್ಪ, ನಾನೆಲ್ಲ ನಿಜನೇ ಹೇಳೋದು. ನನಗೆ ಇದು ಮಾಡಲಿಕ್ಕೆ ಇಷ್ಟ ಇಲ್ಲ. ಎಲ್ಲ ಪ್ರಾಬ್ಲಮ್ಸ್ ಮಿಡಿಲ್ ಕ್ಲಾಸಿಗೆ ಫ್ಯಾಮಿಲಿಗೆ ಬರುತ್ತೆ. ಎಸ್, ಕರೆಕ್ಟ್, 100%. ಇದು ಸತ್ಯ ಪಾತಿರುವರಲ್ಲಿ ದೇ ಇಂಕ ಸುಳ್ಳು ಬಂದ್ರೆ ಗೊತ್ತಿಜ್ಜಿ ಸುಳ್ಳು ಬನ್ ಪೂಜ ಯಾನ್ ನಂಬೆ ಇಂಕ ದಾದ ಜೈಟ್ ದಾದ ಅವಡು ಸತ್ಯ ಸುಳ್ಳು ಬಂಡದ ಇಂಕ ದಾದ ತಿಕ್ಕೊಂಡು ನಿಕಲ್ಡ ಸತ್ಯ ಬಂಡರ ತಿಕ್ಕು ಸತ್ಯ ಬಂಡ ಏನೋ ಮನಸ್ಸದ ಬೇನೆ ನಿಕಲ್ಡ ಪಂಡೆ ಬಂದ ಏನ್ ಕೊಂಚ ಖುಷಿ. ಸುಳ್ಳು ಬಂಡದ ಯಾನು ಅಂದ ಏನು ಹ್ಯಾಪಿ ಇಲ್ಲ ಎಂಚ ಬಂಡದು ಎನ್ನ ಮನಸ್ಸದ ಬೇನೆ ಯಾನು ಮನ್ಪುಜಿ ಗೊತ್ತಾದೆ ಎನ್ನ ಬೇನೆ ಯಾನೇ ತಿನ್ಪು ನಾಡು ನಿಕಲ್ಡ ಯಾನ್ ಪನ್ಪಿನ ಎನ್ನ ಫ್ಯಾಮಿಲಿ ಬಂಡದ ಯಾನ್ ನಿಕಲ್ಡ ಪನ್ಪುನ ಆತೆ ದಾದ ಪುಡಿ ಎಂಕ್ ತಾರೆ ಬೇನೆ ಅಂಡ ಇಜ್ಜಿ ನಮ್ಮ ಮನೆಯಲ್ಲಿ ಅಡ್ಮಿಟ್ ಬಂತು ಏನು ಗಮ್ತಾಗುದು ಮೆಂಬರ್ ದಾದಿ ಅಂದಿ ಗೊತ್ತಾಪುನಂದ ಇತ್ತೆ ಪೈನಿಜ್ಜ ಕರೆಗು ಉಂಡು ಯಾನ್ ಕೋಡೆ ಬ್ಯಾತ್ ಡಾಕ್ ನಡಿಬೋದ 2 ದಿನಕ್ಕೆ ಬೇನೆದ ಮಾತ್ರೆ ಕೊಡ್ತೀರಿ ಗೊತ್ತಣ್ಣ ಅವೇನು ಪರ ಒಂದುಂಡು ಒಂತ ಬೇನೆ ಕಮ್ಮಿ ಉಂಡು ಅಂಡ್ ಅವು ಅಂಚೆನುಂಡು ಎಲ್ಲ ಪೂಡು ಅಂದಿ ವಾ ವನಿತಾ ಜಾಸ್ತಿ ಟೆನ್ಷನ್ ಮಲ್ಪುಜಕ್ಕ ಎನ್ನ ತೂನಗ ನಿಕ್ಲಿಗ ಏನ್ ಟೆನ್ಷನ್ ಮನ್ಪುಲ ಕುಲ್ಲೇನಾ ಇಜ್ಜಾತಾ ವನಿತಾ ಅಕ್ಕೆ ಬಲೆ ರೆಡ್ ಉಗ್ಗುಂಕ ಈರುಳ್ಳಿ ಬಟ್ರೆ ನಮಸ್ತೆ ಈರಿಗ ಬಾ ಈರುಳ್ಳಿ ಲೆತ್ತರತ ಯಾವ ನಾನು ವನಿತಲ್ಲ ಎತ್ತಿಜಲ್ಲು ಶೋಭಲಲ್ಲಿ ಎತ್ತಿಜಲ್ಲು ಒನಸು ಮನ್ಪರೆ ಈರ್ಲೆತ್ತಾರತ್ತೆ ಗ್ರೇಟ್ ಈರ್ ಆಯಕ್ಕ ಒನಸಂಡಿ ರಾತ್ರಿ ಸ್ಪೆಷಲ್ ಇತ್ತೆ ಲೈವ್ ಬರ್ತಾನೆ ಅಂದು ಬರ್ತದ 15 ನಿಮಿಷ ಅಂಡು ಒನಸಿದು ಟೊಮೆಟೊ ಸಾರು ತೆತ್ತಿ ಆಂಡ ಯಾನು ಅಂತಿಜಿ ಸೂಪರ್ ಥ್ಯಾಂಕ್ಸ್ ವನಿತಾ ಆಯ್ ವನಿತಾ ಅಲ್ಲ ಜೆ.ಕೆ. ಭಟ್ರು ಬರ್ತೀರಿ ವನಿತಾ ಆಯ್ಗೆ ನಾನು ಒನಸಲ್ಲಿ ಎತ್ತಿಜೇರಿ ಎಲ್ಲ ಇದನ್ನ ಕಣ್ಣು ತೂನಾಗ ಟೆನ್ಷನ್ ಇತ್ತಿ ಲೆಕ್ಕ ಎಂಚಿ ಎನ್ನ ಕಣ್ಣುದು ಎನ್ನ ಕಣ್ಣೆ ಎಲ್ಲಿ ಅಂದರೆ ಎನ್ನ ಕಣ್ಣಿ ಎಲ್ಲಿಯ ಎನ್ನ ಕಣ್ಣೆ ಎಲ್ಲಿಯ ಇಂಚೇನೆ ಎನ್ನ ಕಣ್ಣವೇ ಇಂಚೇನೆ ಇನ್ನ ಒನಸು ಕಾಂಡಿಯೇ ಒಂಜಿ ಅಂದ ನನ್ನ ಪುಡರೋನು ಅಂತ ಎಂಕು ಕೇಂದು ಬೇಜಾರಾಂಡು ದಾಯಿಗೆ ಬೇಜಾರು ವನಿತಾ ದೇವರುಳ್ಳೇರು ಬಂದು ನಂಬುದೆ ಅಂದ ಮಂಡಿಡು ಟೆನ್ಷನ್ನು ತೇಲಿಕ್ಕೆ ಉಂಟು ಟೆನ್ಷನ್ ಇತ್ತಿನ ಅಕ್ಲೆ ಉಂಡತೆ ಅಕ್ಲೆ ಬೇನೆ ಬೇಗ ಅರ್ಥ ಆಗ್ನು. ಶೋಭಕ್ಕ ನಮಸ್ತೆ ಶೋಭಾ ನಮಸ್ತೆಗೆ ಸುರೇಶ್ ಇರಿಂತು ನಗ ಭಾರಿ ಖುಷಿ ಈಗ ಭಾರಿ ಫುಲ್ ತೋಜುವರು ಅಂದ ಯಾನ್ ಹಾಸ್ಪಿಟಲ್ ಹೋದ್ ಬರ್ತೀನಿ ನಿಜ ಅಂದೆ ಥ್ಯಾಂಕ್ಸ್ ಅವೇ ದಾದಿ ಗೊತ್ತೇನೆ ಹಾಸ್ಪಿಟಲ್ಗೆ ಹೋದ್ ಬರ್ತೀನಿ ಪಿದರ್ದಿತ್ತೇನಾ ಐಕ್ 1 ಗಂಟೆ ಲೈವ್ ಮಾಡ್ಬೇಕು ಕೋಡೆನ ಅರ್ಧ ಲೈವ್ ಹೋತಾನೆ ಐಕ್ ನಿಜ ಓಕೆ ಬಲ್ಲೆ ಇರು ಏಪಲ ಹಾಂ ಬರ್ಪೆ ವನಿತ ನಿಲ್ಲು ಮುಲ್ಪ ನಿತ್ತು ನಾನು ಗ್ಯಾರಂಟಿ ವನಿತ ನಡೆ ಪೋತ್ವೆ ಶೋಭಲೆ ಪೂಜೆ ಲೈಕ್ ವನಿತ ನಡೆ ಪೋತು ತೋಡಿ ಹಿಂಗೆ ಶೋಭಾ ಎಲ್ಲ 25 ಮೀಟ ಆಪಲ್ಗೆ ಶೋಭನೆಲ್ಲ ಎನ್ನಲ್ಲ ವೀಡಿಯೋ ಮತ್ತು ಪಾಡ್ಬೇವೆ ಶೋಭನ ಒಪ್ಪಿಗೆ ಇತ್ತರ
ವನಿತ ಮನಸ್ಸಾಂಡ ಇತ್ತೆ ಮೀನ ಅಂದ ತನಿಕ್ ಇತ್ತೆ ಮೀನುಂಡಾ ದಾಂಡ ಮನಸ್ಸು ಏಮೇ ಮೂಲು ಪಂಚಮಿ ಬತ್ತಿತ್ತಲ್ಯ ಸ್ವೀಟ್ ಗರ್ಲ್ ಹಾಯ್ ಅಕ್ಕ ಬತ್ತೇರತ ಶರಣ್ಯ ಹಾಯ್ ಹಾಯ್ ನಮಸ್ತೆ ಒಂದು ಲೈಕ್ ಕೊರ್ಲೆ ಅವ ಬರ್ತೀನಗಲು ಸುರೇಶ್ ಇನ್ನ ವೀಡಿಯೋ ಕೋಡೆ ನೈಟ್ ಪೂರಾ ತುಯ್ಯ ಈರು ಎಡ್ಡೆ ಆ್ಯಕ್ಟಿಂಗ್ ಮಾಡಿದಾರು ಮಾರ್ರೆ ಒಂಜಿ ಎಡ್ಡೆ ಸಾಂಗ್ ಬನ್ನೆ ನೀ ಸಾಂಗ್ ಕ್ಲಾಸ್ ಹೋಗಿತ್ತೆ ಅನ್ನು ಒಂಥ ಸಮಯ ಹೋಗಿತ್ತೆ ಗೊತ್ತಾಂಡ ಎಂಗ ಇಲ್ಲದ ಅಲ್ಪನೆ ಅವಳು ಬತ್ತೊಂದಿತ್ತೀರಾ ಅಲ್ಪ ಒಂಜಿ ಭಜನ ಮಂದಿರ ಹಾಲ್ ಉಂಡು ಐಕ್ ಹೋಗಿತ್ತೀನಿ ಎಂಕ್ ಮೀನು ಎಲ್ಲ ಮೀನಾ ಇನ್ನೆತ್ತ ತರಕಾರಿಯಾ ಅದ ಎಣ್ಣದ್ದು ಬೊಲ್ಲಿ ದಾದಿಯ ಶೋಭಾ ಎನ್ನಡೆ ಬಲೆಯಿಂದ ಬೊಲ್ಲೆ ಆತನ ಶ್ರಾವಣಿ ಅಕ್ಕ ಇನ್ನ ಊರು ಅಲ್ಪ ಎನ್ನ ಊರು ಕುಡ್ಲ ಆಂಡ ಸುರತ್ಕಲ್ ಎಂಕಲ್ ಪನ್ಪುನ್ ಕುಡ್ಲ ಬಂಡದೆ ಸುರತ್ಕಲ್ ದಾಲ್ ಸುರತ್ಕಲ್ ಶ್ರಾವಣಿ ಇರ್ನ ಊರು ಪದ್ಯ ಬಯ್ಯ ಬನ್ಬೇವೆ ಮಾತ ಬನ್ನಾಗ ಯಾನೊಂಜಿ ಬರಿತೀನುಂಡು ಪದ್ಯ ಅವೇನು ತೂದಿ ಯಾನು ಬಯ್ಯ ಫುಲ್ ಪನ್ಪೇವೆ ಇರಿಗೋಸ್ಕರ ಹಾಂ ಈಶ್ವರ ಮಂಗಲ ಬಂಡ ಓಲ್ಪವು ಈಶ್ವರ ಮಂಗಲ ಬಲೆ ಒಲ್ಪವು ಶರಣ್ಯ ಅಲೆ ಇರು ಪುತ್ತೂರು ಹೋಡಿಗೆ ಮೂಲಿಯಾ ಪುತ್ತೂರವು ಯಾನ್ ಬರ್ಪೆ ಪುತ್ತೂರು ಅಂದು ಮಾರೆ ಪುತ್ತೂರಿಗೆ ಹಿಂಗೆ ಬರ್ರೈತು ನನಗೆ ದೇವಸ್ಥಾನ ಬರ್ರೈತು ಈಶ್ವರ ಮಂಗಳ ಪುತ್ತೂರು ಓಕೆ ಬರ್ಕಾವೆ ಲೆತ್ತರತ ಬರ್ಪೆ ಓಕೆನಾ ಈಗ ಒಂಚೂರು ಫುಲ್ಲು ನೆಟ್ ಒಂಚೂರು ಇಂಪ್ರೂವ್ ಆವಡು ಯೂಟ್ಯೂಬ್ಡು ಬಕ್ಕ ಯಾನು ಊರು ಹೋದು ಒಂಜಿ ವ್ಲಾಗ್ ಮಂತ್ ಪಾಡುವೆ ಗೆಜ್ಜೆಗಿರಿಯಾ ಹನುಮಗಿರಿತ ಗೆಜ್ಜೆಗಿರಿಯತ ಸೋಬಾಸಿಸ್ ಹೆಂಗ್ ಸತ್ತ ಈ ಕುಡ್ಲದಲ್ಲ ಉಡುಪಿದಲ್ಲ ಕುಂದಾಪುರ ಮಾತ ಅತ್ತಂದೆ ಈ ಕುಡ್ಲದ ಅಂಚಿದ ಪುದರ್ದ ಹೆಂಗೆ ಗೊತ್ತಿಜ್ಜಿ ಕುಡ್ಲದ ಅಲ್ಲ ಪುಟ್ಟುದು ಏನು ವೇಸ್ಟ್ ಮಾರ ಯಾನ್ ಪೋಪು ಜಾತ ಅಂಚಿ ಸ್ಟೇಟ್ ಬ್ಯಾಂಕ್ ಪೋಪೆ ದಾಲ ಅಲ್ಪ ತುಂಬ ಆಧಾರ್ ಕಾರ್ಡ್ದ ರೇಷನ್ ಕಾರ್ಡ್ದ ಐಕೊಂಜಿ ಪೋಪೆ ಹೊರತು ಬಕ್ಕ ಅಂಚಿ ಪೋತಿಜ್ಜಿ ಯಾನು ಬಕ್ಕ ಪೋಪುನಂಡ ಹಿಂಗೆಲ್ಲ ಫ್ಯಾಮಿಲಿ ದೊಡ್ಡ ಕಂಚ ಬಸ್ಸು ಮಾತು ಪೋಪುನತ್ತ ಹಿಂಗೆ ಆತು ಗೊತ್ತಿಜ್ಜಿ ಪೋಂಡ ಅಡೆಗೆ ಒಂಜಿ ಇಡೆ ಕಲ್ಲುಟಪ್ಪೆನ ಅಲ್ಪಡೆ ಪೋಪತ್ತವೆ ಕೆಂಚಿನ ಮೆಲ್ಕಾರ್ ಅಡೆಗೆ ಒಂಜಿ ಪೋತೆ ಅಕ್ಕ ಗೆಜ್ಜೆಗಿರಿ ಕಾನಿ ಒಂಜಿ ಮಲ್ಲ ಜಾತ್ರೆ ಆಡತ್ತೆ ಐಕ್ಲ ಪೋತಿಜೆ ಮಸ್ತ್ ಆಸೆ ಇತ್ತನು ಎಂಕ ಪುತ್ತೂರು ಗೊತ್ತಕ್ಕ ಯಾನು ವೀಕ್ ನಂದ ಸ್ಟಡಿ ಅಂದ ಯಾವಲೇನ ಸ್ಟಡಿ ಮಾಡ್ತೀನಿ ನಿಕ್ಲೆ ಪೂರ ಗೊತ್ತು ಪುಣ್ಯ ಹೆಂಗೆ ಗೊತ್ತುಜ್ಜಿ ಹೆಂಗೆ ಗೊತ್ತಿಜ್ಜಿ ಅದ ರವಾ ಅಜ್ಜಿ ಕತೆ ಇರ್ ಜೈಜರಿ ಬೀಡ ಬೋಡ ಇದೆ ಈಗ ಬಚ್ಚಿರ ಪುರ ಬೋಡ ಆಯ್ ಮಗ ಆಯ್ ಅಜ್ಜಿ ಚೊಲ್ಲಾರು ಈ ಅಜ್ಜಿಗೆ ಮಾತ್ರ ಇನ್ನೊಂಜಿ ಪಲ ನೆನಪಾಪುನ ಅದೇ ಅಜ್ಜಿ ತುಲೆ ಪೂರ ಅಜ್ಜಿಗೆ ಫ್ಯಾನ್ ಆದ ಪೋತೇರು ಆಯ್ ಅಜ್ಜಿ ಒಂಜಿ ಲೈಕ್ ಕೊರ್ಲಿ ಅಜ್ಜಿ ಅವನಿಂದ ಲೈಕ್ ಕೊರಿಯನಾ ಸುರೇಶ್ ಒಡೆ ಬಾರಿ ಜೇಕೆ ಬಟ್ಲ ಬಾರ ಜೇಕೆ ಬೆಟ್ಟು ಬಾಯರಾ ಅಲ್ಲೇ ಬರ್ತೀನಿ ಈ ಅಜ್ಜಿಗೆ ಏನೇತುಂಡ ಅಪ್ಪಜ್ಜಿ ನಿನ್ನತುಂಡ ಅಪ್ಪಜ್ಜ ಈ ಜೋರಿಗೆ ಅಕ್ಕ ಒಂಜಿ ಸಾಂಗ್ ಪಲ್ಲೆ ದೇವರ ದಾದ ಸಾಂಗ್
ದಾದ ಸಾಂಗ್ ನೋಡಿ ಅನ್ನು ಹೆಂಗೆ ಮೋಲ್ ಬರಾಡು ಇದು ಬರೋದು ಕಡೆ ಬರಲಿ ಆ ಪನ್ಪೆ ಇನ್ನು ಕತ್ತಲೆ ಬರ್ಪಿಜರ ಮಗ ಬರ್ಪೆಜ್ಜಿ 7:30 ಅನ್ನಾಗ ಬರ್ಪೆಜ್ಜಿ ಇಲ್ಲಿ ಟೆನ್ಷನ್ ಮನ್ ಕುಡ್ಚಿ ಇದೀಗ ಸಾಂಗಾ ಸಾಂಗ್ದ ಬುಕ್ ಇತ್ತನ್ ಮಾರ್ರೆ ಒಂದು ನಿಮಿಷ ಉಂತಲೇ ಬುಕ್ ಅಂತ ನನ್ನ ಮಗಳು ಬರೆದಿದ್ದೀನಿ ಬುಕ್ಕು ಅಜ್ಜಿ ಇರು ಸ್ವಲ್ಪದಾರು ಇರು ಬೋಡ ಇರೇಗ ಕತೆ ಬರ್ತಾರೆ ಅಜ್ಜಿ ಸಿಸ್ಟರ್ ಲೈಕ್ ದನ್ ಥ್ಯಾಂಕ್ ಯು ದೇ ಅಲ್ಲಿ ಇಂಗ್ಲೀಷ್ ಬರೆದಿದ್ದೀನಿ ಮಾರ್ರೆ ಪದ್ಯ ಪೂರ ಅಲ್ಲಿ ಪೂರ ಇಂಗ್ಲೀಷ್ ಬರೆದಿದ್ದೀನಿ ಹೆಂಗೆ ಹೋದರ ಬಂಗ ಶೋಭಾ ಈ ಎಂದ ಮೋಕೆದ ಪುಲ್ಲಿ ಮಗ ಅಲ್ಲಿ ಮೋಕೆದ ಪುಲ್ಲಿಗೆ ಎಟ್ಟು ಪದ್ಯ ಎತ್ತೀನಿ ಓಡಿపోతున్న ನಿಜ ಅಂದು ನಾನು ಒಡ್ತೇನಾ ಇಚ್ಛೆ ಒಳ್ಳೆರು 9 ಜನ ಒಳ್ಳೆರಿಯಾ ಪದ್ಯ ಇಜ್ಜಿ ಮಾರ ರೇಟು Padeji. Well, thank you, sister. I like you, sis. Thank you. Padeji. ನಾನು ಪದ್ಯದ ಉಂಡು ಬಂದು ಏನು ಮುರಂತು ಬುಕ್ ಕೊಂತಲ್ಲ ಅಂದಲ್ ಫೋನಾಗ ಮಾತೆಲ್ಲ ಮೂಕೆದ ಪುಲ್ಲಿಲೆ ಮಿತ್ತು ಸ್ಕಿಪ್ ಆಂಡವ ಟೆನ್ಷನ್ ಶೋಭಾಗದಾದ ಕಜಿಪು ಓಕೆ ಚಿಕನ್ ಸುಕ್ಕ ಇರೇಗ ಈಶ್ವರ ಮಂಗಳ ಓಕೆ ಏನು ಬುಕ್ಕ ನನಗೆ ಏನಿರು ಮೂಕಿಡ್ಕೇನ್ಯಾ ಸಾಂಬಾರ್ಗೆ ಸ್ಟಡಿಯಾ ಶೋಭ ಒಂದು ಅಡಿಗೆ ಒಂಜಿ ಪದ್ಯ ಪಾಡು ಈರತ್ತಪ್ಪನ್ ದಾದಂದು ದಾದಾ ಸರಣ್ಯ ಅತಿ ಅಕ್ಕ ಅವೀರು ಒಂಜಿ ಇಂದ್ರಮ್ಮ ಲೆಕ್ಕ ಪನ್ಪರಿಯೇ ಓವ್ಯಾ ಅಜ್ಜಿಯಾ ಬರ್ಪೇರ ಐಕಿಲ್ಲ ಶರಣ್ಯ ಅಜ್ಜಿಗೂ ಎಂಕಲು ಗುಡ್ಚಾತೆ ಅಂದ್ಯ ಅಜ್ಜಿಗೆ ಪೊಸತ್ತು ಬತ್ತಿಲ್ಲ ಕನೆ ಉಂದುಂಡು ಬರ್ಪಿನಾಗ್ರೆ ಬಯ್ಯಾಗ ಬಂದ್ಬವ ನಾರ್ದು ಬುಕ್ಕುಡು ಒಂಜಿ ತಿಕ್ಕಂಡು ಪದ್ಯ ಅಂಡ್ ಐದ ಜಾಸ್ತಿ ಇಂದು ಗೊತ್ತಾಪುಜ್ಜೆ ಹೆಂಗ್ ಅವು ಅಲ್ನದ ಅಂಚ ಸೆಕೆಂಡ್ PUCಯಾ ಕಾಲೇಜ್ ಎಲ್ಲಿ ಇದು ಶರಣ್ಯ ಸೆಕೆಂಡ್ PUC ಇತ್ತೆ ಪೋಪುನ ಸೆಕೆಂಡ್ PUC ಕಾಲೇಜಾ ಅಜ್ಜಿ ಕತೆ ಬೋಡು ಮಗ ಮಾತಾ ಬೋಡು ಅಜ್ಜಿ ಒಂಜಿ ಪದ್ಯ ಬಲ್ಲಿ ಹೆಂಗೊಂಜಿ ಪದ್ಯ ಬಲ್ಲಿ ಅಂದ ಅವಂದು ಸೆಕೆಂಡ್ PUC ಬಂದು ಬತ್ತಾ ಇತ್ತ ಗಂಟೆ ಆಯ್ತಾಂಡು ಇನ್ನು ಕಾಲೇಜ್ ಇಜ್ಜ ಪುತ್ತೂರು ಇಂದ್ರಮ್ಮನ ಲೈವ್ ಅಂದ ಇಲ್ಲ ಓಪನ್ ಆಯ್ಕ ಪುತ್ತೂರು ಆ ಕಾಲೇಜು ಪುತ್ತೂರು ಆ ಕಾಲೇಜು ಕೊಂಬೆಟ್ಟು ಹಿಂಗ ಒಬ್ರು ಗೊತ್ತಿಜ್ಜಿ ಕೇಶವ್ ಬಕ ಪಿಲಿ ಇನ್ನು ರಜನಾ ಅಂಚನಾ ಇನ್ನು ಹೊಸ ತೆಂಕಲ್ನ ನೀವು ಮೆಂಬರ್ ಬೈದಿರವೆ ಶರಣ್ಯ ಸೆಕೆಂಡ್ PUCದ ಥ್ಯಾಂಕ್ಸ್
ಅರ್ನೆಟ್ಟು ಬಚ್ಚುದು ಆರ ಪಾತೆರ್ನೇ ಎಕ್ಸ್ಪ್ಲೈನ್ ಮಂತುಂಡು ಅಂದಿಯಾ ಎಂಕ್ ಬೋರ್ ಆಪುಂಡು ಗೊತ್ತುಂಡ ಎಂಕ್ ಪೋಂಡ ಎಂಕ್ಲು ಯಾನ್ ಎಂಚಲ್ಲಿ ಅಂಚ ಐಟ್ ಪಂಡ ಪಾತೆರ್ನ ಕುಲುಪೊಡು ಗೊತ್ತಾನ ಅಂಚ ಇಷ್ಟ ಆಪುಂಡು ಎಂಕ್ ಕೊಂಬೆಟ್ ಸ್ವಲ್ಪ ಒಂಜಿ ಮದಿಮೆದ ಹಾಲ್ ಉಂಡು ಕೇಶವನ ಏಸಿಸ್ ಶರಣ್ಯ ಮೋನಡ್ಕೋಗೆ ಶರಣ್ಯ ಬಂದು ಸೆಕೆಂಡ್ ಪೀಸ್ದ ಆಮೇಲೆ ಸ್ಟೂಡೆಂಟ್ ಬರ್ತೀನಿ ಇಂಕ್ ಇವ ಹಾಸ್ಟೆಲ್ ಇತ್ತಿನ್ಗೆ ಲಿಂಕಲ್ ಅಂದ ಅಂದಿಗೆ ಶೋಭಾ ಸಾಲೆಜ್ಜ ಮಗ ಶೋಭಗೆ ಸಾಲೆಜ್ಜಿಗೆ ಸಾಲೆ ರಜೆ ಗೋಲಿ ಬಜೆ ಶಾಲೆಗೆ ರಜೆ ನಾಳೆ ಗೋಲಿ ಬಜೆ ಅಂದ ಮೋಸ್ಟ್ ಜನ ಇಪ್ಪೇರು ಉತ್ತರ ಕರ್ನಾಟಕದ ಇಜ್ಜಿ ಅಜ್ಜಿ ಒಂಚಿನ ಅಜ್ಜಿ ಮಾರದು ಅವು ಪೂಜಾರಿ ಹಾಲ್ ಮೇರೆ ಕೇಶವನ್ನೇ ಬರ್ತೇನೆ ಅದೇ ಪೂರ ಗೊತ್ತು ನನ್ನ ಹರಡಕ್ಕೇನೆ ಮಾತಾ ಶಾಲೆ ಉಂಡು ಎಂಕ್ ರೆಸ್ಟ್ ಅಂಚ ರೆಸ್ಟ್ ಇತ್ತಿನಕ್ಕೆ ಶೋಭಾ ಎನ್ನ ಲೈವ್ ಉಂಡತಾ ಏರ್ಪುರ ಮಿಸ್ ಮನ್ಪುಜರು ಬಂಡ ಶೋಭಾ ಮಿಸ್ ಮನ್ಪುಜಲು ಬಕ್ಕ ವನಿತಾ ಮಿಸ್ ಮನ್ಪುಜಲು ಕೇಶವನ್ನೇ ಮಿಸ್ ಮನ್ಪುಜೇರು ಅಜ್ಜಿ ಕಥೆ ಅಂತ ಇತ್ತ ಮಿಸ್ ಮನ್ಪುನೇ ಅಜ್ಜಿ ಬಕ್ಕ ಉದಯ್ ಶೆಟ್ಟಿ ಸುರೇಶ್ ಜಿ.ಕೆ. ಭಟ್ ಮೆಂಬರ್ಸ್ ಬೊಕ್ಕ ಕವಿತಾ ಪ್ರವೀಣ್ ಬೊಕ್ಕ ಸಚಿನ್ ಈ ಜನ ಇತ್ತೆ ಮಧ್ಯಾಹ್ನ ಬತ್ತೇನೆ ಇಟ್ಟು ಬೈಯಾಗ ಫುಲ್ಲು ಜನ ಒಪ್ಪೇರನ್ನಲ್ಲ ಇವಳು ಉಂಡಿ ಕೇಶವಣ್ಣ ಕೋಡೆ ನೀರು ಮೆಸೇಜ್ ಬಂತಿನ ತೀರಿ 2 years ಆತ್ಮಲ ಜನ ಐನಾ ಓಪನ್ ಅದು 2 years ಅಂಡ್ ಯಾನು ಓಪನ್ ಹೋತೆ ಒಯ್ಕಿ ಅಕ್ಕ ವೀರಜ್ಜಿ ಅಮ್ಮ ಎಂಕ್ಲ ಗೊತ್ತಿಜ್ಜಿ ಅಜ್ಜಿ ಏರು ಬಂಡದು ಅವು ಅಜ್ಜಿ ಕೊಂಬಿಟ್ಟು ಭಾರಿ ಹುಷಾರುಲ್ಲೇ ಅಜ್ಜಿಯಾ ಭಾರಿ ಚುಟ್ಟಿಂಡ ಅಜ್ಜಿಗೆ 8 ವರ್ಷಗೆ ಅಜ್ಜಿಗೆ 8 ವರ್ಷ ಅಜ್ಜಿಗೆ 8 ವರ್ಷಗೆ ಅಂದು ಭಾರಿ ಜೋರುಂಡು ಅಜ್ಜರೇನು ಚೆತ್ತಾರೆ ಅಜ್ಜಿನೊಟ್ಟಿಗೂ ಭಾರಿ ಜೋರುಡು ಅಜ್ಜರು ಹೋಗ್ತಿರ್ಗೆ ಕೇಂಡ ಅಜ್ಜರು ಒಳ್ಳೆಯದು ಐಕ ಅಜ್ಜರು ಹೋಗ್ತಿರ್ಗೆ ಅಜ್ಜಿಗಳ ಲೈವ್ ಓಡ ಈ ಟೈಮ್ ಉಂಡು ಅಂದ ಶೋಭಾ ಅಜ್ಜಿಗಳ ಈ ಟೈಮ್ ಲೈವ್ ಓಡ ಪೋಪಿ ಕಾಲಾಗಲ್ಲ ಇತ್ತ ಕೇಂಡವರು ಮನೆಗೆ ಮುತ್ತೆ ಮುಪ್ಪದು ಬರ್ತಾರ ಅಂದು ಅತ್ತ ಮಗ ಈ ತೂಯಲೆ ಪಿಕ್ಚರ್ದ ಹೀರೋಯಿನ್ ಕುಸುಮಾಲಕ್ಕ ಉಲ್ಲ ಮಗ ಆ ಪಂಡ್ರೆ ಮದತ್ತನು ಯಾನು ಒಂಜಿ ಫಿಲ್ಮ್ ಆ್ಯಕ್ಟ್ ಮಂದಿ ಅಲೇ ಭಾರತಕ್ಕ ಹೀರೋಯಿನ್ಗೆ ಯಾನು ಆ್ಯಕ್ಟ್ ಮಂದೆ ತುಳು ಬಿಚ್ಚಾಡು ಅರವಿಂದ್ ಗೋಳರ್ನಟ್ಟು ಒಂಜಿ ಅಜ್ಜಿ చెప్పలే మధ్యాహ్నం అనసాయజా బీడ తిన్ జబరాబ్జా పక్కడెజ్జిన బీపీ ರೇಸಾವಿರೆ ಯಾನು ಚಾಪ್ಟರ್ ಫಿಲ್ಮ್ ಉಡುಲ್ಲ ಒಂಜಿ ಫಿಲ್ಮ್ ಉಡ್ಬೇಕು ಕೊಂಜೆಟ್ ಆ್ಯಕ್ಟ್ ಮಂದೆ ಪಿಕ್ಚರ್ ಬೈಜ ಅಂದು ಗೊತ್ತಿಚ್ಚಿ ಅಜ್ಜಿಗೆ ಜಪ್ಪ ಜ್ಯೂಸ್ ಕೊಡ್ತಿದ್ದೀರಿಗೆ ಅಂದ ನನ್ನಲ್ಲ ಚಾನ್ಸ್ ತಿಕ್ಕಡ ಪೋಪೇನ್ ಪಿಕ್ಚರ್ ಹಿಂಗೆ ಮಸ್ತ್ ಆಸೆ ತುಳು ಪಿಕ್ಚರ್ ಬೋಡು ಒಂದು ಅವರ ದೇವದಾಸ್ ಕಾಪಿಕಾಟ್ ಅರವಿಂದ್ ಬೋಳಾರು ವಾಮಂಜೂರು ಅಕುಲ್ ಗುರು ಪೋಡು ಎನ್ನ ಚಾಪ್ಟರ್ ಫಿಲ್ಮ್ ಉಡುಲ ಜಪ್ಪೆರ ಪುಲ್ಯಲ್ಲ ಪೂಜೆರು ಮಗ ಮೇಟುಪುರು ಬೇರೆ ಪೂರ ಪುಲ್ಯಲ್ಲು ಕಟ್ಟಬಾಡ್ಲೆ ಶಾಲೆ ಕಟ್ಟಪುರೊಡಿಯೇ
ಅಜ್ಜಿ ಕುಕ್ಕುಡು ರಡ್ಡು ಉಂಡರಪ್ಪ. ಕುಕ್ಕುಡು ರಡ್ಡು ಉಂಡರಪ್ಪ. ಶರಣ್ಯಾಗೆ ಚಾಪ್ಟರ್ ಫಿಲ್ಮ್ ತುಲೆ ಯಾನ್ ಲೈಟ್ ಎನ್ನ ಬಂಗಾರ ತೆಪ್ಪುನು ಅರವಿಂದ್ ಬೋಳರ್ ಬಂಗಾರದ ಫುಲ್ಲು ಚೈನಾ ಪೂರ ಅಣ್ಣು ಅಣ್ಣ ನಮಸ್ತೆ ಓಲೇರು ಅಣ್ಣನ್ನೇ ದೇ ಅಣ್ಣನ್ನೇ ಓಲೇರು ಅಣ್ಣನ್ನೇ ಓಲೇರು ಶರಣ್ಯ ಒಂದು ಒರಿಜಿನಲ್ ಆಗಿ ದಾ ಇದೆಯಾ ಶೋಭಾ ಒರಿಜಿನಲ್ ಐಡಿಯಾಕ್ಕೆ ಇನ್ನು ಅತ್ತ ಕೇಶವನ್ನೇ ಒಲೆಯರಂತ ಕೇಶವನ್ನೇ ಬಂದಿರ ಅಣ್ಣನ ನಮಸ್ತೆ ಬಂಡದು ನೀ ಅಣ್ಣನ್ನೇ ಒಲೆಯೇ ಬತ್ತೀರಾ ಅಂಚನ ಅಜ್ಜಿ ಕತೆ ಮೇರೆ ಅಣ್ಣನ ರವೀಂದ್ರ ಬತ್ತೇರು ಬೆಲೆ ಬೆಲೆ ಉಂಡರೆ ರವೀಂದ್ರ ಅಜ್ಜಿ ಯಾನು ಹಾಂ ಗಿರಿಜಲಕ್ಕ ಒಳ್ಳೆನಾ ಇಚ್ಚದ ಗಿರಿಜಲೋಕೇಶ ವನ ಸಾಂಡ ಎನ್ನ ವನ ಸಾತಿಜ್ಜಿ ರವೀಂದ್ರ ಇರ್ನಾಡೆ ತಾನೆ ಕಿನ್ನಂಚಕ್ಕ ಕೇನೋಡ ಹಾಕೊಂಡುಗೆ ದಾಯಿಗ್ ದಾದ ಶೋಭ ಡೌಟ್ ಬರ್ತೀನಿ ಅಲ್ಲ ಮಿತ್ ಓ ವನ ಸಾಂಗ್ ಎನ್ನ ಆತಿಜಿ ನಾನು ಟೊಮೆಟೊ ಸಾರು ಕೇನ್ಯ ನಿಂಚಿನಿ ಕೆಲವು ಇಪ್ಪಿರಕ್ಕ ಸೋರ್ಯಾವ ಯಾನು ಅನ್ನುಲ ಹತ್ತು ಒನ್ನುಲ ಹತ್ತು ಮಗ ಬೊಕ್ಕ ಹಿರಿ ಏರಿಯೇ ಹಿರಿಯೇರು ಬಾಯ್ ಬಾಯಕ್ಕ ಪೂಪನ ಶರಣ್ಯ ಭಯ್ಯ ಬಲೆ ಭಯ್ಯ ಪದ್ಯ ಬಂತೆ ಅವ ಸೋಕದ ಪದ್ಯ ಬಂತೆ ಓಕೆನಾ ಬಾಯ್ಗೆ ಬಾಯ್ ಯಾನ್ ಲೈವ್ ರೀಚ್ ಹಾಂ ಯಾನ್ ಲೈವ್ ರಾತ್ರಿ ಪೂಪೆ ಓಯ್ಕು ಚಾನಲ್ ಉಂಡಾ ಕಾಕ ಶರಣ್ಯ ಬಾಲೆಗೆ ಶೋಭಾ ಬೇಜಾರು ಮಂತಾರೆ ಇತ್ತೆ ಪೋಲ ಬುಕ್ಕ ಏಳು ಮುಪ್ಪಗು ಬಲ ದಿ ಇಂದ ಅಜ್ಜಿ ಕತೆ ಏರಿಯೇ ಹೆಂಗೆ ಡೌಟು ಮಗುಳು ಕೇಶವನ್ನೇ ಮಾತಾಡ್ಬೋದು ನಾಟಕ ಮನ್ಪುನಿ ಅಲ್ಲಿಗೆ ಬೇಜಾರು ಇಜ್ಜೆ ಅಜ್ಜಿ ಪೊಕ್ಕಡೆ ಬನ್ನೊಡ್ಜಿ ಪೊಕ್ಕಡೆ ಬಣ್ಣದ ಬೆಟ್ಟಬಾಡ್ಪವರ ಸಬ್ರಿ ಸಬ್ಬು ಅಕ್ಕ ನಿಖಲ್ ಊರುಡು ಒಂಜಿ ಕೊಂಚು ಆಕ್ಸಿಡೆಂಟ್ ಅಂದಂದು ಯಾಕಡೆ ಊರು ಗೊತ್ತುಂಡ ಮುಲ್ಪ ನಮ್ಮ ಕೂಲೂರ್ದಲ್ಪ ಸ್ಪಾಟ್ ಡೆತ್ ಅಂದು ಗುರ್ತುಂಡ ಕೊಂಚು ಆಗ್ತೇಟ ನನಗೆ ಬೇಜಾರು ಹಾಕೊಂಡಕ್ಕ ಅಂದ ನಿಕ್ಲಿಗೆ ಹೆಂಚು ಗೊತ್ತಾಯಿನಿ ಸಂಬ್ರಿನ ಅಜ್ಜಿ ಫಸ್ಟ್ ಜಪ್ಪಲೆ ಅವು ಅಪ್ಪಚ್ಚೆ ಅಂದು ಅವು ಗಾಡಿಡು ಟೂ ವೀಲರ್ ಪೋಪುನ್ ಗೊತ್ತಾಂಡ ಕೂಲೂರು ಕೂಲೂರು ಕೊಲ್ಲೂರತ್ತು ಕೂಲೂರು ಗಾಡಿ ಪೋಪಿನ್ ಟೂ ವೀಲರ್ ಅವು ಒಂಜಿ ಗುಂಡಿ ಇತ್ತನ ಪಂಡದು ಗುಂಡಿಗೆ ಬೂರ್ನಿ ಗುಂಡು ಬೂರ್ನ ಅಂಜವು ತೀರ್ಥ ಬೂರ್ನಿ ನಮಕ್ ತೀರ್ಥ ಬೂರ್ನಾಗ ಮೀನ್ದ ಗಾಡಿ ಉಂಡತ ಅರ್ನ ಮೆತ್ತಡೆ ಪೋಯ್ನಿ ಮೆಸೇಜ್ ಒಂದು ಹೊಲ್ತಾರಂದು ಗೊತ್ತಾಯಿಜ್ಜಿಯ ಸಮರಿನ ಅಂದು ಅಂಗಳು ಪೋನಾಗ ಮಸ್ತ್ ಪೊಲೀಸ್ ತಗೊಳಿತೀರಿ ಅನ್ನ ಏಜೆಗಿಂದು ಪೋಯ ಗೊತ್ತಲ್ಲ ಪೊಲೀಸ್ ತಗೊಳಿಂತೀರ ಸ್ಪಾಟ್ ಡೆತ್ ಬಂದಿರ ಕೊನೆಯಿರ ಅಲ್ಪ ಪೂರ ದಾದನ ಇತ್ತದೆ ಬಾ ಶರಣ್ಯ ಕ್ಲಾಸ್ ಇಜ್ಜಿಗೆ ರಜೆಗೆ ಅಲ್ಲ ಶರಣ್ಯಗೆ ಅವು ಹೊಲ್ತಾರಂದು ಹೆಂಗೆ ಗೊತ್ತಿಜ್ಜಿ ಶರಣ್ಯ ಅಕ್ಕ ಹೆಂಗೆ ಭಜನೆ ಕ್ಲಾಸ್ ಉಂಟು ಓ ಅಂದ ಓಕೆ ಓಕೆ ಭಜನೆ ಬೋಲೆ ಬಾಯ್ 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 ಓಕೆ ಬಾಯ್ ಥ್ಯಾಂಕ್ ಯು ಹೆಂಗೆ ಹಾಕಲು ಏರ್ಲ ಆಗುತ್ತೆ ಹೆಜ್ಜೆರು ಮಗ ಯಾನು ಶುರು ತೂಪಿ ನಿನ್ನ ಚಾನಲ್ ಗಿರಿಗೆ ಯೂಟ್ಯೂಬ್ ಚಾನಲ್ ಉಂಡಾ ರಾಜ್ಯಗೆ ತಕ್ಕಲು ರೋಡ್ ಮಲ್ಪುಜು ಖಾಲಿ ಹಿಂದೂ ಮುಸ್ಲಿಂ ಮಲ್ಪೇರು ಕೋಪಿನಕಲ್ನ ಜೀವಾಗ ವಿಲೇಜ್ ಕರೆಕ್ಟ್
ಕಾಲಿ ಪೋಪಿನಿ ರಾಜಕೀಯ ಅವಲ ಗುಂಡಿ ಮಾತು ಉಂಡು ಗೊತ್ತುಂಡ ಎಂಚಿನ ಪುರ ಆತುನಿ ಏತು ಜನ ಐಟ್ ಅಲ್ಪ ಮುರಾಣಿ ಒಂಜಿ ನಮ್ಮ ಬಾಳದಲ್ಪ ಕಾಟಿಬಲದಲ್ಪ ಒಂಜಿ ಪೊನ್ನು 20 ವರ್ಷದ ಪೊನ್ನ ಮಿತ್ತು ಲಾರಿದ ಟಿಪ್ಪರ್ ಮನ್ನದ ಟಿಪ್ಪರ್ ಪೋತುಂಡು ಗೊತ್ತುಂಡ ಬಂಜಿಡಿತ್ತಿನ ಕರ್ಲು ಕಪಟ ಪೂರ ರಟ್ಟದಿಂದ ಒಂಜಿ 2 ವಾರ ಅಂಡು ಬತ್ತಿಪ್ಪದ ಅಜ್ಜಿಗತ್ತಿಕ್ ಏರೆ ಯೂಟ್ಯೂಬ್ ಚಾನಲ್ ಉಂಡು ಶರಣ್ಯಗ ಶೋಭದಾನ್ಯ ರಜೆ ಮಗ ಅವೀರು ಏನ್ರಿ ಹಲೋ ಹಾಯ್ ಬನ್ನಿ ಊಡಿ ರೋಡು ಊಡು ಪಲ್ನೆ ಅಜ್ಜುಲೇರ್ ರಜಿಜ್ಜಿ ಅಜ್ಜಿ ಅಜ್ಜಿಗೆ ಎನ್ನ ಮಿತ್ತು ಕಣ್ಣು ಭಾರಿ ಕಣ್ಣುಂಡು ಅಜ್ಜಿಗೆ ಬೈದಿಲ್ಲ ತೂನಗ ಬೇಜಾರಾಪುಂಡಕ್ಕ ಬಾವು ಏರು ಗೊತ್ತಿಲ್ಲ ಪೊನ್ನು ಸೈತಿನ ಎನ್ನ ಮಗಳು ಬೇಲೆ ಪಪ್ಪಲ್ಲ ಅಲ್ನ ಫ್ರೆಂಡ್ ಎನ್ನ ಮಗಳನ್ನ ಫ್ರೆಂಡು ಅಕ್ಲಿಗೆ ಹಾಲು ಮಧ್ಯಾಹ್ನ ಬೇಲೆಗೆ ಒನಸ್ ಮಂತದ್ದು ಕ್ರಾಸ್ ಆಪಿನಿ ಸೆಕೆಂಡ್ ಶಿಫ್ಟಲ್ಲಿ ಈಗ 2ನೇ ಶಿಫ್ಟಿಗೆ ಮಧ್ಯಾಹ್ನ ಹೋಗ್ಕೊಂಡು ಬಲ್ತಂ ಫೋನಾಗ ಗಾಡಿ ಮಿತ್ತು ಪಾಡಬೇನೆ ಬಾ ಬಂಜಿ ಗೌಡಿರ್ನಕ್ಲು ಅಂಚಿದಕ್ಲು ಬಾ ಗಾಡಿ ಇದು ಪೂರ ಬಂಜಿದ ಕರ್ಲ ಪೂರ ಪಿದೆ ಬತ್ತದು ಅಪ್ಪಚಾತ್ ನಿಂಗೆ ಮಂಡ ಬೆಚ್ಚಾನೆ ಎನ್ನ ಮಗಳನ್ನ ಬುಲಿಪು ಇಜ್ಜಿ ಮಗ ಶ್ರೀ ರಾಮಾಂಜನೇಯರ ದಾದೇವು ಶ್ರಾವಣ್ಯ ಭಜನೆ ಟೈಮ್ ಅಂದೆ ಪೋಲೆ ಶರಣ್ಯ ಅಜ್ಜಿ ಜೋರುಂಡು ಭಾರಿ ಚೂಟಿಂಡು ಅಜ್ಜಿ ಡಿ.ಪಿ ಬರ್ಡೇ ಸೋ ಕುಲ್ಲೇರು ಅಜ್ಜಿ ಇರೇ ಚಾನಲ್ ಉಂಡಾ ಯೂಟ್ಯೂಬ್ ಚಾನಲ್ ಉಂಡಿಗೆ ಅಜ್ಜಿಗೆ ಯಾನ್ ತೂತೀನಿ ಅಜ್ಜಿ ಮಾರೆ ಆಯ್ತ ಫೋಟೋ ಬಂದ ಹೋಯ್ತಾ ಫೋಟೋ ಬಡ ಭಜನೆದ ಇರೇ ಗೊತ್ತುಂಡಾ ಪೊಂಜು ಏರನ್ನು ಮಾತ್ರ ಗೊತ್ತಾಯ್ತು ಮಾತ್ರ ದೆತ್ತಾತಿನ ನಾನು ಅಂತ ನ್ಯೂಸ್ ಬರ್ಬೋದು ದಾದ ಅಂತ ಅಡಿಟ್ಟು ಜೆತ್ತಿತ್ತೀನಿ ಬಾ ಹಿಂಗೆ ಮಂಡಪುರ ಆಲಾಂಡವರ ಹಿಂಗೆ ಹಂಚಿನ ಅವರು ಓಲ ಅಂದ ಹಿಂಗೆ ಬ್ಲಡ್ ನೆತ್ತಿರ್ತುಂಡು ಆಪುಜಿ ಮಂಡಪುರ ಹಾಳಾಪು ಹಿಂದೂ ಮುಸ್ಲಿಂ ಅಂದು ಗೊತ್ತುಜ್ಜಿ ಹಿಂದೂ ಆಂಡದಾನೆ ಮುಸ್ಲಿಂ ಆಂಡದಾನೆ ಕ್ರಿಶ್ಚಿಯನ್ ಆಂಡದಾನೆ ಆಯ ಸೈನಗ ಪೋಪಿನಿ ಒಂಜೆ ಕಡೆ ಗೊತ್ತನ ಮಾತೇರ್ನ ಸೈನ ನೆತ್ತಿರು ಒಂಜೆ ಬರ್ಪಿನಿ ಏತಾಂಡಲ ಆನ್ಲೈನ್ ಭಜನೆ ಆವಡು ಭಜನೆ ಮಂಪುಗ ಎನ್ನ ಡಿ.ಪಿ ದಾಯ ಮಗ ಬರಬು ಇಪ್ಪಡೆ ಹೆಂಗು ತೂಪ ಚಾನಲ್ ಉಂಡ ಅಜ್ಜಿ ಅಲ್ಲಯ್ಯ ಚಾನಲ್ ಉಂಡು ಪಂಡೇರು ಹೊರ ತೂಲ ಮಾರಂಚುರು ಅಜ್ಜಿನ ರಾತುಂಡು ತೂಕ ಅಜ್ಜಿ ಗದ್ದತ ಉಂಡುಗೆ ತೂಕ ಎಂಚುಲ್ಲಾರ್ ಬಂದು ಅಂದಿಯ ಯಾಲ ತೂತಜ್ಜಿ ಎಂಕ್ಲ ತೂವೋಡು ತೂಲೆ ಅಜ್ಜಿನ ಅಂಚೂರು ತೂಲೆ ಅಜ್ಜಿನ ಇರೇ ಬ್ಲೂ ಕೊರಡು ಅಜ್ಜಿಯನ ಅಜ್ಜಿಗೆ ಬ್ಲೂ ಕೊರಡು ಎರಿಗ್ಯಾನ ಅಜ್ಜಿ ರೇ ಬ್ಲೂ ಕೊರಡಾ ನಾನು ಎಲೆಕ್ಷನ್ ಮುಗಿಯೊಂದು ಬಂದಾಗ ರೋಡ್ ಪೂರ ಮುಚ್ಚುವೆ ರಾತ್ರಿ ಕೊರಿಯ ಅಜ್ಜಿ ಹೆಂಗೆ ಕಮೆಂಟ್ ಮಾಡ್ಲೈತೆ ಯಾನಿರ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ಬೇ ಚಾನಲ್ ಸಬ್ಸ್ಕ್ರೈಬ್ ಹೆಂಗೆ ದಾದನ ಡೌಟ್ ಉಂಟು ಅಜ್ಜಿ ಅಜ್ಜಿರು ಆಯ ಮಗ ಎನ್ನ ಕೊಟ್ಟು ನಿಕಲು ಅಂಡ ಜವನೇರು ಯಾನು ಬರಬು ಆಯಕ್ಕ ಗುಣಕರ್ ಕಾರ್ಲದಲ್ಲಿ ಬತ್ತೇರು ಬಲೆ ಯಾನ್ ಕೊಡೆ ಅರ್ಧಡೆ ಪೊಯ್ನಿ ಅಜ್ಜಿಗೆ ಆಜು ಸಬ್ಸ್ಕ್ರೈಬರ್ ಅಂದ ಮೊನೆ ತೋಜುನ ಮೊನೆ ತೋಜುನ ಅಜ್ಜಿ ಇಲ್ಲ ತುಲಾಗೆ ಓ ಅಜ್ಜಿ ಹೆಂಗೆ ಕೊಂಚ ಕಮೆಂಟ್ ಮಾಡ್ಲೈತೆ ಯಾನಿರ್ನ ಚಾನಲ್ ಬರ್ಪೆ ರವೀಂದ್ರ ಪೂಜಾರಿ ಏರಿಯಾ ಅಜ್ಜಿ ಪಂಡಾಲೆ ತುಲೆ ಅಜ್ಜಿ ತೆರತೆ ಅಜ್ಜಿ ಕತೆ ಅಜ್ಜಿ ಬರ್ಪುನಿ ಎಂಕ್ಲೆಗು
ಏನು ಇನ್ನು ಅಜ್ಜಿ ಮಿಸ್ ಆಗ್ತೀರಾ? ಏರ್ನಲ್ಲಿ ಅಜ್ಜಿ ಮಿಸ್ ಆಗ್ತೀರಾ? ಮೂಲಲ್ಲಿರೇನ ಚಾನಲ್ ಬತ್ತುಗುಲ್ದೆ ಏನೊಂದು ಗೊತ್ತಿಜ್ಜಿ ಏನೇನೇ ಕೇನು ನಿನ್ನ ಸಂಬಂಧನ ಅಕ್ಕ ಎಂಕ್ ಡೌಟ್ ಅವು ಅಜ್ಜಿ ಅಜ್ಜಿ ನಂದು ನಾದ ಮನಿತ ಏನು ಅಜ್ಜಿ ಏನು ಅಜ್ಜಿ ನೀವು ಎಂಕ್ ಡೌಟ್ ಎಂಕ್ ಅನ್ನೋನ್ನೇ ಅದು ಪಡ್ಬೇಕದ ಹಾಲತ್ತು ಸೋಬಗಡ್ಯಾನು ಯಾರು ಜಬ್ಬ ಅಜ್ಜಿ ಅಜ್ಜಿ ಸತ್ತಿ ಬಲ್ಲೆ ಅಜ್ಜಿ ಸತ್ಯ ಬಲ್ಲೆ ಪೆಟ್ಟುಬರು ಸ್ವಲ್ಪ ಈ ಭಾರಿ ಹುಷಾರಿಲ್ಲ ಅಲ್ಲ ತೂಲ ದಾದ ಒಪ್ಕೊಡು ಆ ಟೀಚರ್ ಅತ್ತೆ ಅಜ್ಜಿ ಅಂಚ ಅಲ್ಲಿ ಹುಷಾರು ಪುಣೆ ಇಜ್ಜಿಂದ ಅಲ್ಲ ಆಜು ಇಜ್ಜಿನಲ್ಲ ಅಜ್ಜಿ ಅತ್ತು ದಾದು ಹೋತನೆ ಈ ಆ ಟೀಚರ್ ಅಂಚ ಭಾರಿ ಹುಷಾರಲ್ಲ ಅಜ್ಜಿ ಒಂಜಿ ಕತೆ ಬಲ್ಲೆ ಅಂದಜ್ಜಿ ಒಂಜಿ ಕತೆ ಬಲ್ಲೆ ದಾದಾಂಡಲ್ಲ ಆ ಪರಬುಗ್ಲ ದಾಯಿಗ್ ಬ್ಲೂ ಮೂಡಿಗೆತೆ ಚೆನ್ನಾಗುಂಡಿಗೆತೆ ಸೂಪರ್ ಸೂಪರ್ ಉಲ್ಲಿ ఏ అందయ్య వనిత అజ్జరా ఈరు పంపించారా బయ్యాడు నాదో పసిడి కూర పెరిగి ఏదిగా ఇజ్జ బకదానే పరబుల అంకారయా ఛానల్ ఉండు అనుకుంటావు అజ్జి అజ్జి వనస్మంది చెప్పులే ఆరోగ్యతులే అజ్జి నా పక్కడే జన పాప ఈ పోపిగాల కొంచెం మళ్ళీ టచ్ మొబైల్ బద్దలు కుదునತ್ತ అజ్జి ಅಜ್ಜಿ ಆವಲಿ ಮಾರ್ರೆ ಕೆಲವು ಅಜ್ಜಿ ನಗಲಿಗೆ ಆಸೆ ಯಾನು ಕಂಡೆ ಮಗ ಎಂಕ್ ಬರಬುಗು ದಾಯೆ ಬಂದು ಆಂಡಲ ಫುಲ್ಲಿ ಮೋಕೆ ಹಿಡ್ಕೊರ್ನು ಅಂದ ಎಡ್ಡಾಂಡ್ ಎಂಗ್ಲೆ ವೀಡಿಯೋ ಕಾಲ್ ಮನ್ಪುಲೆ ಅಜ್ಜಿ ಫುಲ್ಲಿ ಗೊರು ದಾನೆ ಗೊರ ಅಂದೆ ಅಜ್ಜಿ ಶೋಭನ್ಗೆ ನುದುಲೆ ಅಂದ್ಯ ಅಜ್ಜಿಗೆ ದಾನೆ ಶೋಭನ್ ಮಿತ್ತು ಕಣ್ಣು ಅಜ್ಜಿಗೆ ಶೋಭದ ಕ್ರಸ್ಗೆ ಶೋಭನ್ ಎತ್ತಂಪೋಲೆ ಅಜ್ಜಿ ನಿಜನ ಶೋಭನ್ ಇಲ್ಲರ ಬತ್ತುಕುಲ್ಲೆ ಶೋಭನ್ ಇಲ್ಲರ ಬತ್ತುಕುಲ್ಲೆ ವನಿತಾ ಇಲ್ಲ ಸುರುಮಂತನ ಮಗ ಅಬ್ಬಾ ಅಜ್ಜಿ ಇರೆ ಬೀಡ ಬಚ್ಚಿರ ಬೀಡ ಬೋಡೆ ಬಚ್ಚಿರಲ್ಲ ಬೀಡ ಬೋಡೆ ಇದು ದಾದ ತಿನ್ಪಾರು ನೇ ಅಜ್ಜಿ ದಾಲ ವೀಡಿಯೋ ಮಾಡ್ದು ಜಾ ಶೋಭಾ ಅಜ್ಜಿ ದಾಲ ವೀಡಿಯೋ ಬಂದ್ಬಾರ್ದು ಜಾ ಅಂದು ಅಜ್ಜಿ ಅತ್ತ ಒಂದು ತುಲ ಶೋಭಾ ಕೋಡೆ ಅಜ್ಜಿ ಇಪ್ಪನ ಮುಟ್ಟ ಸಚ್ಚು ಬೈಜೆ ಅಜ್ಜಿ ಪೂಯ್ಬಕ್ಕ ಸಚ್ಚು ಬೈದೆ ಅಂದತ್ತ ಅಂದ ಹೆಂಗ್ ಡೌಟು ಸಚ್ಚು ನರಡ್ ಚಾನಲ್ ಉಂಡು ಆ ಎನ್ನ ಲೈವ್ ಮಿಸ್ ಮನ್ಪಿಜೆ ಗೊತ್ತಾಣ ಆಯ್ತು ಅಜ್ಜಿನ ರೂಪಾಡು ಬೈದೀನಿ ಅಜ್ಜಿ ಬತ್ತಿ ನೆಟ್ಕಲ್ಲಂಡಿಗೆ ಅಂದ ಅಜ್ಜಿ ಬತ್ತಿ ನೆಟ್ಕಲ್ಲಂಡಿ ಇಂಗ್ರಮ್ಮ ಲೈವ್ ತೂತೆ ಅಜ್ಜಿ ಅಂದ ಬರ್ಪೇರಾ ಯಾನ್ ದೇವೇರ್ ನಾಜ ಸಚ್ಚು ಹತ್ತು ಮಗ ಸಚ್ಚುನ ಪುಲ್ಲಿಯ ಸಚ್ಚು ಎನ್ನ ಪುಲ್ಲಿಯ ಅಜ್ಜಿನ ಪುಲ್ಲಿಯ ಸಚ್ಚು ಬೊಕ್ಕ ಏರು ಈರು ಏರೊಂದು ಪನಂದ ಎಂಗುಳು ಮುಡ್ಪುಜ ಏರೊಂದು ಪನೋಡು ಅಜ್ಜಿ ಎಂಗ್ಲೆ ಸತ್ಯ ಮನೋಡಿತ್ತೆ ಕೇಶವನ್ನ ಅಜ್ಜಿನಂಜು ಬಾಯ್ ಬಿಡ್ಪಾಲೆ
ಯಾರು ಒಳ್ಳೆ ರವಿಚಂದ್ರ ರವೀಂದ್ರ ಒಂಚೂರು ಅಜ್ಜಿನ ಒಂಚು ಬಾಯಿ ಬಿಟ್ಪಲ್ಲೆ ಮಾರ್ರೆ ಎಲ್ಲ ಅಜ್ಜಿ ಬಂದರು ಅಜ್ಜಿ ಬಂದರು. ಪದ್ಮಾವತಿ ಹಾಸ್ಪಿಟಲ್ದ ಬುದಾರ ಅಂಚನೆ ಪದ್ಮಾವತಿ ಆಸ್ಪತ್ರೆ ಇರ್ನಾನೇನಾ ಒಲ್ತಾ ಪದ್ಮಾವತಿ ಅಸ್ಮಿತ್ ಉಡುಪಿ ರಿಯಲ್ ಲೈಫ್ ಕನ್ನಡ ತುಳು ಆ್ಯಂಡ್ ಹಿಂದಿ ಬ್ಲಾಗ್ಸ್ ಹಾಯ್ ಹಸ್ಮಿ ಒಂಜಿ ಲೈಕ್ ನೇ ಅಜ್ಜಿ ಮೂಲು ಅಸ್ಮಿ ಇಲ್ಲಲ್ಲ ಅಲ್ಲಿಗೆ ಒಂದು ಚಾನಲ್ ಸಪೋರ್ಟ್ ಮನ್ಪುಲೆ ಅವು ಆನ ಪೊನ್ನ ಗೊತ್ತು ಜಾಸ್ಮಿ ಆನ ಹಾಲು ಮೂಲು ಬರಂದಿಲ್ಲ ಲಾಂಗ್ ಐಡಿ ಅಂದು ವನಸಾಂಡೆ ಎನ್ನ ವನಸಾತಿಜಿ ನನ ಅವಡು ಇದನ್ನ ವನಸಾಂಡ ಅಸ್ಮಿನ ಎಂಕುಲು ಬಿರುವೀರಜ್ಜಿ ಜೋರುಲ್ಲ ತತ್ತನ ಕೆರುವ ಅಜ್ಜಿ 15 ಲೈಕ್ ಡನ್ ಥ್ಯಾಂಕ್ ಯು ಪೊನ್ನುಗೆ ಅಜ್ಜಿ ಎಂಕಡ ಅಜ್ಜಿ ಎಂಗ ನಡಪ ಜೀರ್ಣ ವೇಷ ಬಿರುವೀರು ಜೋರ ಮಗ ಅಂದಜ್ಜಿ ಬಿರುವೀರು ಕೆರ್ಪೇರಜ್ಜಿ ಹಾಯ್ ಅಸ್ಮಿತ್ ರವೀಂದ್ರ ಪೂಜಾರಿಗೆ ಕೇನಂದಿಲ್ಲ ಅಸ್ಮಿತ್ ಹಾಯ್ ಅಸ್ಮಿತ್ಗೆ ಅಸ್ಮಿತ್ ಚಾನೆಲ್ ಪೋಲೇವೆ ಮಸ್ತ್ ಜೋರು ಏ ಅಜ್ಜಿ ಆತ ಹಾಯ್ ರವೀಂದ್ರ ಹಾಯ್ ರವೀಂದ್ರ ಅಜ್ಜಿ ದಾದೆ ಮಂತಾರ ಕಜಿಪುಗು ಅಜ್ಜಿ ದಾದೆ ಮಂತಾರ ಕಜಿಪುಗು ಕಜಿಪು ದಾದೆ ಮಂತಾರು ಸರಿ ತೋಜುದಿಲ್ಲ ನಾ ಮಾತೇರಿಲ್ಲ ತೋಜುನದ ತೋಜುನು 10 ಜನ ಉಳ್ಳೇದು ಆಂಡಲ ಎಲ್ಲ ಬತ್ತು ಪಾತೆಜ್ಜಿ ಖಾಲಿ ಬರ್ದು ಅಜ್ಜಿ ಜೆತ್ತರಿಗೆ ಕಲಿಬಾರ್ದು ಪರಮದಾಯ ಮಗನಿಗೆಲ್ಲ ಬೆಟ್ಟು ಹಿಂಗೆ ಬೂಡಿಗೆ ಈರು ಕೋಡಿನ ಅಜ್ಜಿ ಹತ್ತವು ಅಜ್ಜರಿಗೆ ಗಿಡ ಹತ್ತಿದಾರ ಬಿಟ್ಟು ಬಂದದು ಜೋರಿಲ್ಲ ಅಜ್ಜಿ ನಿದ್ರೆ ಇಜ್ಜಿಯ ಹೆಂಗಿಲ್ಲ ಪರಬುವೆ ಅಜ್ಜಿನ ಮನಸ್ಸಂಡೆ ದಾದೆ ಕಜಿಬು ಅಜ್ಜಿಗೆ ಅಜ್ಜಿಗೆ ದಾದೆ ಕಜಿಬು ಕುಕ್ಕುಡು ಲಡ್ಡು ಉಂಡರಪ್ಪ ಅಜ್ಜಿಗೆ ಲೈವ್ ಅಪ್ಪನಿ ಬೇಲೆ ಪಾಪ ಮರ್ಮಲು ಬೈಪಾವ ಅಂದಿತ್ತು ಅಂದು ರವೀಂದ್ರ ಪೂಜಾರಿ ದಾದಿ ತೆಲುಪುನು ಅಜ್ಜಿರ ಪಾತಿರ್ಲಿ ಅಜ್ಜಿರ್ಲೆ ರಜ್ಜಿ ಉಪ್ಪೇರು ಮಾರ ಅಜ್ಜರನ್ನು ಕೆರ್ತಿರಾರು ಅಜ್ಜರನ್ನು ಕೆರ್ತಿಂತಿರಾರು ಅಜ್ಜರಿಚ್ಚಿಗೆ ಅಜ್ಜರನ್ನು ಗೊತ್ತೇರಿಗೆ ನೇ ಕೋಡೆ ಅರಿನಿನ ಎಂಕ್ ಮರ್ಮಲಿಜ್ಜಿ ಮಗ ಮರ್ಮಲಿಜ್ಜಿ ಅಂದ್ರೆ ಪುಲ್ಲೆಲ್ಲ ಎಂಚಾತೀನಿ ಈಗ ಅಜ್ಜೇರು ಏಪನೆ ಗೊಟಕ್ಕಾತೇರು ಅಜ್ಜಿ ಅಜ್ಜಿನ ಕಿರಿಕಿರಿಕೆ ಅಜ್ಜರು ಯಾಪನೆ ಗೊಟಕ್ಕಾತೇರಿಗೆ ಅಜ್ಜರು ಗೊತ್ತೇರಿ ಒಟ್ಟಿಗೆ ಇಜ್ಜರು ಮಗ ಅವೇ ಅಜ್ಜರ ಗಿಡದಾರ ಇರು ಅಜ್ಜಿ
ఇంకొంచెం పద్దే పల్లె వచ్చి కొంచెం తులుతా ఈరు పల్లె ఏమని పనిపా ఈరోజు ಪದ್ಯ ಪದ್ಯ ಅನೇಕ ರಾಗ ಪಡ್ರೆ ಡೈವರ್ಸ್ ಬುಡ್ಚಿಗೆ ಯಾರು ಅಜ್ಜಿ ದೇವ್ರಿಗೆ ಕುಂತಿರ್ಗೆ ಅಜ್ಜೇರೇನು ಜೋಡ್ದ ಅಜ್ಜಿಗೆ ಎನ್ನ ಪತಿದೇವನು ನೆನಪು ಮಲ್ಪೊಚ್ಚಿ ಮಗ ಬೇಜಾರಾಪುಡು ಇರ್ನ ಪತಿದೇವನ ಪುದರ್ದಾದೆ ಅಜ್ಜರ್ನ ಪುದರ್ದಾದೆ ಅಜ್ಜಿ ಒಂಜಿ ಪದ್ಯ ಬಲ್ಲೆ ಇರ್ನ ಅಜ್ಜಿ ಕಾಲದ ಪದ್ಯ ಬಲ್ಲೆ ಅಜ್ಜಿ ಕಾಲದ ಪದ್ಯ ಬಲ್ಲೆ ಅಜ್ಜೀರು ನಿಜದ ಯಾನೆಲ್ಲ ಬರ್ಪುಜರ ಅಜ್ಜಿ ಬನ್ನಿ ಈ ಬತ್ತಿನ ಮಲ್ಲಜ್ಜಿ ಮಗ ಜಪ್ಪು ಯಾನ್ ಬರ್ಪೇತ ಬನ್ನಿ ಇಜನ ಅಜ್ಜಿನ ನಾಡನ್ ಪೋಯಾ ಈ ಅಜ್ಜಿಡ ದುಮ್ಮದ ಅಜ್ಜಿ ಕಾಲದ ಪದ್ಯ ಬಂಡ್ರ ಬನ್ ದುಮ್ಮದಕ್ಲು ಮತ್ತೆ ಫಸ್ಟ್ ಪದ್ಯ ಬನ್ ಅಂತಿರತ್ತ ಅಜ್ಜಿನಕಲು ಆ ಬಂಡ್ರ ಬನ್ ಸೋಂಪೆ ಬಂದು ಅಜ್ಜಿ ಅಜ್ಜರ ಸೋಂಪೆಗೆ ಇನ್ನ ಪದ್ಮಾವತಿ ಸೋಂಪೆ ಮಗೆ ಗೋಂಪೆ ಮಗಲು ಅಜ್ಜಿನ ಮಗನ ಬುದರ್ದ ಅದೇ ಅಜ್ಜಿ ಇರ್ನ ಮಗಲ್ನ ಬುದರ್ದ ಅದೇ ನಾನೇ ಮೂಜೆ ಮನೆ ಪೂಜೆಯಲ್ಲಿ ನಾನು ಅಜ್ಜಿದ ಕತೆ ಬಂದ್ರೆ ಬನ್ನೇಗ ಪಲ್ಲೆ ಅಜ್ಜಿ ಪದ ಒಂಜಿ ಪದ್ಯ ಪಲ್ಲೆ ಇಜ್ನಾನಿ ಗೊಜ್ಜತೋಂದುಂಡತ್ತ ಕಣ್ಣು ಗುರು ಐಕ್ ಲೈವ್ ಬರ್ತೀನಿ ಕಣ್ಣು ಗುರುನ ಬಾಡು ಬಣ್ಣದು ಎಜ್ಜನ ಚೋಚ ಬಂದ್ವೆ ಅಜ್ಜಿ ನಾ ಇಲ್ಲಾಗ ಪೋಯಿ ಶರಣ್ಯ ಅಯ್ಯ ಎಲ್ಲ ರಜೆ ತಿಕ್ಕೊಳತ್ತೆ ಏಪ್ರಿಲ್ ಅಪ್ಪಾಗ ಅಜ್ಜಿ ಇಲ್ಲ ಪೋ ಇತ್ತ ಬೋಡ್ಸಿ ಅಜ್ಜಿಗೆ ಚರ್ಬಿಂಡು ಅತ್ಯ ಮರಿತ ನಿಕ್ಕ ಅಜ್ಜಿನ ಕೈಟ ನೆರಡ ಬೋಡ ನಿಕ್ಕ ನೆರಡ ನೆರಪಡೆ ಬೋಡ ಅಜ್ಜಿಗೆ ಚರ್ಬಿಂಡು ಬಂಡತ್ತ ಅಜ್ಜಿಗೆ ಚರ್ಬಿಂಡುಗೆ अन्ने अज्जी रे चर्बिगे वनिता बन्नी यानत् अज्जी बारी जोरुंड अज्जी अज्जी गम्मत्तु मल्पोडु नम्म कथाक अंद्या ಎಂಗಳು ಮತ್ತೆ ಪೋಂಡ ರಜೆ ಇಟ್ಟು ಅಜ್ಜಿ ಗಮ್ಮತ್ತು ಮಲ್ಪೋಡು ಅಜ್ಜಿಗೆ ಅಡಿಗೆ ಮಾಡಿ ಬೇಡ ಅಜ್ಜಿಗೆ ಮಂತು ಕೊರ್ಪು ನೌಕರಿ ಇರೋದು ಗೊತ್ತಿಜ್ಜ ಅಜ್ಜಿಗೆ ಅಜ್ಜಿ ಇದು ಇನ್ನ ತೂತಾರ ಬಾರಿ ಕೇನ್ವಾರು ಕಣ್ಣನಿಡ ಪನೋಡ ಅಲ್ಲ ಅಜ್ಜಿನ ಅಜ್ಜಿ ಹೆಂಗ್ ಚರ್ಬಿ ಇಜ್ಜಿ ಮಗ ನಾನಿಯ ಅಜ್ಜಿ ಇಲ್ಲತ ಪಾತ್ ಹೆಂಗ್ ಡೌಟು ಮೇರ್ ಕೇಶವನ್ನೇ ಪಂಡೇರು ನಮಸ್ತೆ ಅನ್ನ ಪಂಡದು ವಾಣಿತಾ ಮುರಂದಿಂಚಿ ಅನ್ನೊನ್ನೆ ಲೈವ್ ಬರೋದಿಜ್ಜೇರು ಅರ್ಥಾಂಡ ಮುರಂದಿಂಚಿ ಬರೋದಿಜ್ಜೇರು ಅನ್ನು ಇತ್ತೆ ಯಾರು ಪಂಡೇರು ಯಾನನ್ನೇನ ಕೇನುಜ್ಜಿ ಮಗ ಬಾರಿ ಜೋರುಲೇರು ಅನ್ನು ಅಂದು ದಾದ ಗೊತ್ತದಾ ಯಾಕಡೆ ಕೇಶವನ್ನೇ ಬತ್ತೇರತ ಬತ್ತದ ನಮಸ್ತೆ ಅನ್ನುವನ್ನೇ ಬಂಡೇರಿ ಹಿಂಗೆ ಅದ್ದಗನೆ ಗೊತ್ತಾನೆ ಅನ್ನುವನ್ನೆಲ್ಲ ಇವು ಬೈಜೇರು ಈ ಅಜ್ಜಿ ಕತೆ ಉಂಡತ್ತ ಈ ಅಜ್ಜಿ ಬಾರಿ ಜೋರದ ಅಜ್ಜ ಇಂದು ಅನ್ನುವನ್ನೇನೆ ಗೊತ್ತು ನಿಂಗೆ ದೇವರ ರಾಜ ಯಾನ ಅನ್ನ ಅರ್ಥ ಮಗ ಮಗವು ಸಚ್ಚು ಕೋಡೆ ಸಚ್ಚು ಪುನಗ ಅಜ್ಜಿ ಇತ್ತಿನ ಅಜ್ಜಿ ಪೋಯ್ಬೇಕ ಸಚ್ಚು ಬತ್ತಿನ
ಬುಕ್ಕ ಏರು ಮಗ. ನನ್ನ ಎಂಕ್ಲು ಅಜ್ಜಿನ ಸಾದಿ ಬತ್ತಳು ಆರು ಬಾಯಿ ಬಿಡ್ಪು ಜರತ್ತ ನನ್ನ ಅಜ್ಜಿನ ಸಾದಿ ಬತ್ತಗ ಅಜ್ಜಿ ಈರೇರು ಮಗ ಎಂಗ್ಲೆ ಗೊರ ಪನ್ಲೆ ಮಗ ಎಂಕುಲ್ಲ ಅಂಜೆನ್ ತೂಪ ಇರ್ನ ನಂಬರ್ ಕೊರ್ಲೆ ಅಜ್ಜಿ ഞാൻ ഇതിലേക്ക് വാട്സാപ്പിൽ വീഡിയോ കോൾ ആക്കും അജ്ജിയിലേക്കാണ് വീഡിയോ കോൾ ആക്കുന്നത് തൂപ്പ് അജ്ജിയിലാണ് ഇതേം ചൊല്ലാറുണ്ട് ಅಜ್ಜಿ ಮುರಾನಿ ಇದುಂಡತ್ತ ಸಚ್ಚಜ್ಜೆ ವನಿತಾ ಶೋಭಾ ಹೆಂಗ್ ಡೌಟ್ ಅವನು ಈ ಅಜ್ಜಿ ರಿಕ್ಷಾದನ ಆಟೋ ಡ್ರೈವರ ಯಾನಿ ಮಿಕ್ಸರ್ ಕಡ್ಡ ತಿಂದು ಬೆಜ್ಜಿ ಬೆಜ್ಜಿ ತಿಂಬುನಿಯ ಬೂರ ಪುಳಿ ಮುಂಚಿ ಉಂಡ ಅಜ್ಜಿ ಕೋಡೆ ಹೆಂಗ್ ಜ್ವರ ಮಗ ಅಂಚ ಬೇಗ ಜೆತ್ತೆ ಓ ಅಂದ ಭಾರಿ ಜ್ವರ ಬರ್ಪುಂಡತೆ ಇದು ಗೀತ ಆಟೋ ಡ್ರೈವರ್ ಎರಡ ನಾಟಕ ನಮಡನ ಅಂದ ಮಗ ಮರ್ದಕ್ಕೆ ಪೋತಿದ್ದಾರೆ ಮಗ ದಾದ ಗೊತ್ತಿನ ಒಂದು ಗೀತ 100% ಒಂದು ಗೀತ ಆರು ಒಂಜು ವಾರದಿಂಚಿ ಬರಂದಿದ್ದೀರ ಆರ್ನ ಗೀತನ ಏಪ ಎಂಡ ಆತನು ಆನಿ ಅಜ್ಜಿ ಬಾಯ್ದು ಮರ್ದು ಪೋತೆ ಬಾಳೆ ಅಂದು ರಿಕ್ಷಾ ಡ್ರೈವರ್ ಆಟೋ ಡ್ರೈವರ್ ಗೀತ ಓ ಒಂದು ಆರಿಲ್ಲ ಇದು ಅರ್ಪುಜೇರಿಯೇ ಗೊತ್ತಾಂಡೆತ್ತೆ ಮಲ್ಲ ಚಾಲು ಇವತ್ತು ಮಲ್ಲ ಚಾಲು ಗೊತ್ತುಂಡ ಗೀತ ವೇಣುರು ಈ ಅಜ್ಜಿ ಕೊಂಚ ದೇವನ್ನ ಜయింಚಿರ ಬರ್ತದ ಈ ಅವೇ ಹೆಂಗ್ ಗೊತ್ತುಂಡ ಹೆಂಗ್ ಅಂಚನ ಗೀತ ಬರಡು ಮುರನಿ ಯೋಗಿ ಚಾನಲ್ ಎತ್ತಂಬೋದು ಮುಡಿಬಕ್ಕ ಈ ಗೀತನ ಸುದ್ದಿಯೇ ಇಜ್ಜಿ ಸರಿ ಅಂಚಂಡ ಒಂಜಿ ಪದ್ಯ ಬಲ್ಲದಕ್ಕೆ ಅಜ್ಜಿ ಒಂಜಿ ಪದ್ಯ ಬಲ್ಲೆ ಇಜ್ಜಿ ಹೆಂಗೋ ಡೌಡ್ ಅಂಚನ ಅಜ್ಜಿ ಒಂಜಿ ಪದ್ಯ ಬಲ್ಲೆ ಪ್ರವೀಣ್ ಅಜ್ಜಿಯ ಪ್ರವೀಣ್ ಅಜ್ಜಿಯಾ ಐಂಜನುಲ್ಲೇರು ಐಡಿಡು ಬಲೆ ಮಾರ್ರೆ ಬರದಿತ್ತು ಎತ್ತು ಬಲೆ ಪಾತೆರ್ರೆ ನಮ್ಮ ಕಡ್ಡಲ ಕಾಲ ಅಜ್ಜಿ ರಕ್ಕ ಅಜ್ಜಿ ಎಂಕಲ ಲೈವ್ಗು ಶೋಭಾ ಗೀತ ಬರ್ಪಲ್ ಡ್ರೈವರ್ ಒಂಜು ವಾರದಿಂಚಿ ಎಂಕಲ್ನ ಗೀತ ಮಿಸ್ ಡ್ರೈವರ್ ಅವು ಗೀತ ಏಪ ಮಿಸ್ ಆಗ್ತದೆ ಆನಿ ಅಜ್ಜಿ ಬೇಯ್ದು ಗೀತ ಡ್ರೈವರ್ ಆಟೋ ಡ್ರೈವರ್ ಇರ್ತೇನೆ ನಮ್ಮ ಬಂಟ್ವಾಳದ ಶೋಭಾ ಬಂಟ್ವಾಳದ ನಕ್ಲಿ ಕೋಡದ ಮಿನಿ ಅರಿನಕ್ಕನ ಲೈವ್ ಮಿನಿ ಪೋತೋಡಿಯ ಗೀತ ಶೋಭಾ ಐಟಿ ಎಂಚಿನ ಮತ್ತು ಐಡಿ ತೂದಿ ಎಂಕ್ ಶಾಕ್ ಐಡಿ ದಾದ ಗೊತ್ತನ ಬಂತಿನೇಟು ಒರಿಯೇ ಪ್ರೆಗ್ನೆಂಟ್ ಸುರೇಶ್ ಪೂಜಾರಿ ಏನು ತಿಂತ ಇದ್ದೀರಾ ನನಗೆ ಕೊಡಲ್ವಾ ನೀವು ಪ್ಲೀಸ್ ಕೊಡ್ತೇನೆ ಆಯ್ತಾ ಇದು ಸ್ವಲ್ಪ ಮಿಕ್ಸರ್ ಇತ್ತು ಅದರ ಕಡ್ಲೆ ಎಲ್ಲ ಬೆಜ್ಜಿ ತಿಂದಾಯ್ತು ಈ ಕಡ್ಲಿಲ್ಲ ಅದಕ್ಕೆ ಅದರಲ್ಲಿ ಒಂದು ಎಂತುಂಟು ಗೊತ್ತುಂಟ ಬಿತ್ತುಂಟಲ್ಲ ಮಿಕ್ಸರಲ್ಲಿ ಬಿತ್ತುಂಟಲ್ಲ ಅದು ತಿನ್ನೋದು ರಾವು ಕರೆದು ರಾಯರೆ ನೇಕೇನು ಜಲ ಯಾವ ಮಗ ಆತ್ಯಾವ ಜಿ ಅವೇನು ಫುಲ್ಲು ಬಲ್ಲೆ ಕಂಡನಿ ಇಲ್ಲದೆ ಪೋಲದೆ ಪಂಡ ಪೋಯರೆ ನೇಕೇನು ಜಲ ಅಜ್ಜ ಪೂರ ಬಲ್ಲೆ ಮಧ್ಯ ಮಿಕ್ಸರ್ ಬೇಡವಾ ಮತ್ತೆಂತ ಬೇಕು
ತೊಟ್ಟೆ ಬೇಕಾ ಮಿಷರಿದು? ದಾದವನಿತ ಅದು ಅಜ್ಜಿ ಪೂರ ಬದ್ದವನ್ನೇ ರಾವು ರಾವ್ ಕುರುಂಗು ರಾಯರನೆ ಕಿನುಜಲೆ ಕಣ್ಣನೆ ಇಲ್ಲದು ಪೊಲದು ಪುಣ್ಯ ಪೋಯರನೆ ಕಿನುಜಲೆ. ಕನ್ನಡದ ಕನ್ನಡದ ಮರ್ಯಾದೆ ತೆಗಿಬೇರಿ ಅಕ್ಕ ಅಕ್ಕ ಯಾನು ಕುಸಲ್ಗ ಪನ್ನವೇ ಓಕೆ ಎಂಕು ಲಂಚಿನಿ ಪಾತೇರು. ಇದು ಸುರೇಶ್ ಉಂಟಲ್ಲ, ಅವರು ತುಳುವಿನವರು ಗೊತ್ತುಂಟಾ, ಅವರು ನನ್ನ ಹತ್ರ ಕನ್ನಡ ಮಾತಾಡೋದು. ಯಾಕೆಂದರೆ ನಾನಿಲ್ಲಿ ಕನ್ನಡ ಮಾತಾಡು ಸ್ವಲ್ಪ ಓರೆ ಆಗ್ತದೆ. ಅದಕ್ಕೆ ಅಕ್ಕ ನಿಮಗೆ ಮಂಗಳೂರು ಮತ್ತು ಬಂಟ್ವಾಳ ಎಷ್ಟು ಕಿಲೋಮೀಟರ್ ಆಗುತ್ತೆ? ನಮಗೆ ಮಂಗಳೂರು ಮತ್ತು ಬಂಟ್ವಾಳ ಗೊತ್ತಿಲ್ಲ. ನಮಗೆ ಮಂಗಳೂರಿನಿಂದ ಬಂಟ್ವಾಳಕ್ಕೆ 1 ಅವರ್, 1 ಗಂಟೆ ಬೇಕಾಗ್ತದೆ. ಸುಮ್ಮನೆ ಎತ್ತಕ್ಕೆ ಬಂದೆ, ಸುಮ್ಮನೆ ಯಾಕೆ ಬಂದೆ ಮಿಂಚಂತೆ ನನ್ನ ಮುಂದೆ. 1 ಗಂಟೆ ಟೈಮ್. ಬಂಟ್ವಾಳ 2 ಕಿಲೋಮೀಟರಾ ಗೊತ್ತಿಜ್ಜೆ ಹೆಂಗೆ? ಹೌದಂತೆ 2 ಕಿಲೋಮೀಟರ್ ಅಂತೆ. ನನಗೆ ಗೊತ್ತಿಲ್ಲ, ಮಂಗಳೂರಿನಿಂದ ಅಲ್ಲಿಗೆ ನನಗೆ ಗೊತ್ತಿಲ್ಲ. ನಾನು ಬಂಟ್ವಾಳಕ್ಕೆ ಹೋಗಲಿಲ್ಲ ಆಯಿತಾ. ಹೋಗಿದ್ರೆ 1 ಗಂಟೆ ಟೈಮು. ಅದೇ ಶೋಭಾ 1 ಗಂಟೆ ಟೈಮ್ ಕೊಡತ್ತಾ ನಮ್ಮ ಕುಡ್ಲಾರ್ದು ಬಂಟ್ವಾಳ ಬರ ಅಜ್ಜಿ ಉಂಟಲ್ಲ, ಅವು ಮಾತ ಹೆಂಗೆ ಪದ್ಯ ಗೊತ್ತಿಜ್ಜಿ ಮಗ. ಆವಿರು ತುಳು ಬಲ್ಲೆ ರಾವು ಕೊರಂಗುದ ಬುರ್ದು ಬೇತೆ ಊಲ ಪಲ್ಲೆ ಈರ್ ಖಾಲಿ ಪಲ್ಲೆ ಬಕ್ಕ ಯಾನ್ಸುರು ಮನ್ಪೆ ಪದ್ಯ. ನೋ ಟೆನ್ಷನ್ ಏನು ಪದ್ಯ ಪನ್ಪೆ. ಕುಡ್ಲಾರ್ದು ಬಂಟ್ವಾಳ ಅರ್ಧ ಗಂಟೆನಾ ಏರೇ ಗೊತ್ತಿ ಶೋಭ ಬೋದಿಜಿ ಎಂಗೆ ಬೋಡು ಬಂದುಂಡು ಎಂಗೆ ಹೆಜ್ಜೆಗಿರಿ ಕೊಂಚಿ ಬೋಡು ಕಾಲ್ ಅರ್ಧ ಗಂಟೆನಾ ಗೊತ್ತಿಜಿ. ಸುರೇಶ್ ಅರ್ಧ ಗಂಟೆ ಅಂತೆ, 2 ಕಿಲೋಮೀಟರ್ ಅಂತೆ. ನನಗೆ ಗೊತ್ತಿಲ್ಲ ಆಯಿತಾ. ಶೋಭಾ ಇರೋದು, ನಾನು ಇಲ್ಲ ಅದರಲ್ಲಿ. ನಾನು ಹೋದ್ರೆ ಕಾರಲ್ಲಿ ಹೋಗುದು, ಇಲ್ಲದ್ರೆ ರಿಕ್ಷಾದಲ್ಲಿ ಹೋಗ್ತೇನೆ, ಬಸ್ಸಲ್ಲಿ. ಈ ಅಜ್ಜಿನ ಪಾತ್ರೆದನ್ನ ಕಡ್ಲ ಮುಗಿಡು ಒಂಜಿರಿ ಒಂಜಿ ಅಜ್ಜಿ ಇರೆಗು ಒಂಜಿ ಸನ್ಮಾನ ಮನ್ಪರುಂಡುಗೆ ಅಜ್ಜಿ ಇರೆಗೆ ಒಂಜಿ ಸನ್ಮಾನ ಮನ್ಪೊಡುಗೆ ಪೋಪೆ ಬಾಯ್ ದಾಯ್ಗ್ಯಾ ಗಂಟೆ ತಾನೆ ಶೋಭಾ ಬಾ ರಡ್ಡ 54 ಯಾನ್ ರೀಲ್ಸ್ ಮಾಡ್ದೆ ತೂಲ ಮಾರಾಯ್ದು ಒಂಚೂರು ಅನಿತಾ ಯಾನ್ ರೀಲ್ಸ್ ಮಾಡ್ದೆ. ಶರಣ್ಯ ಎನ್ನ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡ್ಲೇವಾ ವೀಡಿಯೋ ಟುಡೇ. ಅದು ಪದ್ಯ ಮಾಡ್ತಿದ್ದಿಲ್ಲಗೆ ಅದೇ ಒಂಚೂರು ಪನಿಯ ಪದ್ಯ ಶೋಭಾ ವನಿತಾ ಶರಣ್ಯ ಒಂಜಿ ಪದ್ಯ ಬಲ್ಲೆ ಮಾರ ಅಜ್ಜಿಗೂ. ಇಲ್ಲಿ ನೋಡಿ ಅಜ್ಜಿ ಪದ್ಯ ಆಡಿದು ಎಕ್ಕ ಸಕ ಸಕ್ಕಲ ಅಕ್ಕ ಪಂಡದು ಲೆಪ್ಪು ನಕಲು ಬತ್ತೆರಿತ್ತೆಲ ಎಕ್ಕ ಸಕ ಸಕ್ಕಲ ಅವ ಹಿಂಗೆ ಪೂರ ಬರೋದಿತ್ತು ಮಾರೆ ಹೆಂಗೆ ಮದದು ಹೋದು. ಯಾಕೆ ನೀನು ನಾನು ಒಬ್ಬಳೇನಾಗೋದಾ ಅಲ್ಲಿ ಹಾಡು ಪದ್ಯ ಉಂಟು. ಓ ಈರು ತುಳುತಾರ ಅತ್ತದ ಕನ್ನಡದಾರ ಸುರೇಶ್ ಪೂಜಾರಿ ನೀರು ತುಳುತಾರ ಮಾರ್ರೆ ಯಾರು ಕನ್ನಡ ಮಾತಾಡ್ನಂಡ ಆರು ಸುರೇಶ್ ಕುಡಂಜಿತ್ತಾರತ ಆತ ಕನ್ನಡದಾರು ತುಳುತಾರ ಸುರೇಶ್ ಪೂಜಾರಿ ನನ್ನ ತುಳುತಾರತ ಕನ್ನಡದ ಪದ್ಯರು. ಓ ಕನ್ನಡ ಪಾತಿರ್ಚಿ ಮಾರ್ರೆ ಹೆಂಗ ಇಂತ ಕಟ್ಟು ಕಲ್ತಿನ ಜಾಸ್ತಿ ಅದು ಕನ್ನಡ ಬರ್ತದೆ ಅಂಚ ಅಜ್ಜಿ
ಹೊಸ ಸಾಂಗ್ ಪಾಡಲಿ ಹಂಗೆ ಎಕ್ಕ ಸಕ ಪಾಡ್ನು ರಾಮ ಧೂಮ ಸೋಮ ಅವಳು ಏರು ಉಲಿರಿಯ ಮಲ್ಲ ಮಲ್ಲ ಬೊಂಡ ತೆತುದು ಕೆತುದು ಕನುಡಿಯ ಓಳು ಎತ್ತಿ ನೆಲ್ಲಿಕಾಯಿ ಒಟ್ಟು ಸೇರುಡು ಬದುಕು ಪಂಪಿ ಜಾಗಡು ನಮ್ಮ ಕುಳ್ಳಿಕು ಇಜ್ಜಿ ಬದಿ ಅಜ್ಜಿ ಬಸ್ಸು ಸಾಂಗ್ ಬಲ್ಲೆ ವೀರ್ ನಾವು ಬರ್ಚಿ ಓಲ್ಡ್ ನಿಜವಲ್ಲ ಓಲ್ಡ್ ಇಸ್ ಗೋಲ್ಡ್ ಅದ ಶೋಭಾ ಪೋಯ್ನಾ ಬಾಯ್ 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 ನೀವು ಲೈಕ್ ಕೊಟ್ರ ಸುರೇಶ್ ಅವರೇ ಬಂದು ಹೋಗುದು ಮಾತ್ರನಾ ಒಂದು ಲೈಕ್ ಇಲ್ಲ ಅಲ್ಲ ನಿಮ್ಮದು ಹೊಸ ಪದ್ಯ ಗೊತ್ತಿಜ್ಜಿ ಮಗ ಅರೆ ಗೊತ್ತಿಜ್ಜಿಗೆ ಶೋಭಲ ಮೇರ್ ಗೀತ ಲಂಚೆನೆ ಗೊತ್ತಾಗಿಸದಾರ ಪದ್ಯ ಪಾಡಂದೆ ಬರ್ಪುನು ದಾದ ಗೊತ್ತುಂಡು ಅಜ್ಜಿ ಕಶ್ಮಂಪರ ಗೊತ್ತುಂಡು ಅಜ್ಜಿ ರೇಗ ಕೋರಿದ ಕಶ್ಮಂಪರ ಗೊತ್ತುಂಡಾ ಹೆಂಗ್ ಕೋರಿದ ಕಶ್ ಪಂದು ಕೊರ್ಲೆ ಹಿರು ಮಂಪನ ಕೋರಿದ ಅಜ್ಜಿ ಮಂಪನ ಕೋರಿದ ಕಶ್ಪೋಡು ದಾದ ಕಜಿ ಕೋರಿದ ಕೋರಿದ ಕಜಿಪು ಹಿಂಗೆ ಗೊತ್ತಿಜ್ಜಿ ಕೋರಿದ ಸಾರು ಮಂಪರ ಮನ್ಪರ ಇದು ನಿದ್ರೆ ಬರ್ಪುಂಡ ಅಜ್ಜಿಗೆ ವನಿತಾ ನಿಕಲ್ನ ದಾದ ಗಣಪತಿ ಪೋಂಡ ನೀರು ಬಾಡ್ಯಾರ ಮುರಣಿ ವನಿತನ ಮೇರ್ನ ಏರ್ನ ಅರಿನಿನ ಇಲ್ಲಡು ಭಾವನೆ ಇಲ್ಲಡ ಅದನ ಗಣಪತಿ ಇತ್ತೀನಿ ಇಲ್ಲೇ ಗಣಪತಿ ಶೋಕದ ಅಜ್ಜಿಗೆ ಅಜ್ಜರ್ನ ಕತೆ ಪಂಪಿರ್ಗೆನಾ ಆ ಅಜ್ಜಿ ಬಂದೇ ಕೇಶವನ ಸತ್ಯ ಬಲ್ಲೆ ಇರು ಹೆಂಗೊಂದು ಅಜ್ಜಿ ಏರ್ ಬಲ್ಲೆ ಇದು ಗೊತ್ತುಂಡು ಇದೇ ಗೊತ್ತುಂಡು ಸತ್ಯ ಬಲ್ಲೆ ಕೇಶವನ ಹೆಂಗ್ ಮೆಲ್ಲ ಬಲ್ಲೆ ಯಾನ್ ಪನ್ಪುಜಿ ಅಜ್ಜಿರ ಯಾರು ಏರುಂದು ಕೇಶವಣ್ಣ ನೀ ನಾನು ಹಾಸ್ಪಿಟಲ್ ಹೋದ್ ಬರ್ತೇವೆ ನಾನು ಬೆಚ್ಚ ಪಾತಿರಚ್ಚಿ ಮೊಬೈಲ್ ಕಾಲ್ ಬಂದಿರ್ದು ಮೆಸೇಜ್ ಇರು ಅವೇ ಬಲ ಮಗ ಆವ ಬರ್ತೆ ಕೇಶವಣ್ಣ ಮರೆತು ಹೋದ್ ಬರ್ತೇವೆ ಸ್ಕ್ಯಾನಿಂಗ್ ಪೂರ ಎಲ್ಲ ಅಂದ ಪುರಿಯರುಂಡಾರ್ನ పొక్కడించిదల ఎక్కడి నుంచి మనది లేదు అన్నందు అని తతులు అందు కన్నచ ಮುರ నుంచి ಪಾಡಿನಲ್ಲಿ ಬಂದಿಲ್ಲೇದಾರು ಲೈಕ್ ಕೊಡದೇ ಇರುವುದಿಲ್ಲ ನಾನು ಲೈಕ್ ಕೊಟ್ಟು ಮೆಸೇಜ್ ಮಾಡೋದು ನನ್ನ ಮೇಲೆ ನಂಬಿಕೆ ಇಲ್ವ ನಿಮಗೆ ಇಲ್ಲ ಅಂದರೆ ಹೇಳಿ ನಾನು ನಾಳೆಯಿಂದ ಬರುವುದಿಲ್ಲ ಲೈಕ್ ಕೊಟ್ಟಿಲ್ಲ ಅಂತ ಯಾಕೆ ಕಣ್ಣೀರು ಹಾಕುವುದು ನೀವು ಇಲ್ಲ ಮಾರ್ರೆ ನೀವು ಯಾಕೆ ಹಾಗೆ ಹೇಳುದು ನಾನು ಯಾವಾಗ ಹೇಳಿದ್ದು ಒಂದು ಲೈಕ್ ಕೊಡಿ ಅಂತ ಹೇಳಿದ್ದು ಮಾರೆ ನಿಮ್ಮ ಹತ್ರ ನಟ್ಟಿದ್ದು ನಾನು ಲೈಕ್ ಕೊಡಿ ಅಂತ ಯಾನು ಏಜಿಗೆ ಪೋದಿತ್ತೆ ಕೇಶವಣ್ಣ ಅವ್ರು ಮಸ್ತ್ ಜನ ಇತ್ತೇರ ಹೆಂಗೆ ಅಮ್ಮಲ್ಲ ಎಲ್ಲ ಅಡ್ಮಿಷನ್ ಮನ್ಕೊಡಿ ಅಡ್ಮಿಟ್ ಮನ್ಕೊಡು ಅಮ್ಮಗಳ ಬರ್ದು ಪೋಡಿತ್ತು ನಂಚ ಯಾನು ಅನ್ನ ಹತ್ತು ಮಗ ದೇವೇರ್ನ ಅಜ್ಜತ್ತು ಅದಕ್ಕೆ ಕೇಶವಣ್ಣ ಓ ಕನ್ನಚ ಆರು ಕನ್ನಚ ಹತ್ತು ಬನ್ನೊಂದುಲೇರು ಕೇಶವ ನಾನು ಅನ್ನೆ ಬನ್ನೊಂದುಲೇರು ಯಾನು ಏಜಿಗೆ పోయి ಎಲ್ಲ ಅಮ್ಮನ ಅಡ್ಮಿಟ್ ಮಾಡ್ತಾರೆ ನೀವು ನೆಟ್ ಏಜೆಡ್ ಮುಖ ದಾದ ಮನ್ಕೊಡಿ వెనక్కి పోయిన డాక్టర్ నాకు సరి తిప్పి చేయి కేశవన్న మండ వెచ్చాతుంది ఈ బొక్క ఆయన వాట్సాప్ పనిపే దాయగ్గి ఉంది అమ్మకు దాద విషయాన్ని పనిపాను ಕನ್ನ ಜಾತಿ ಅವು
ನಾನು ಜನರಲ್ಲಿ ದಾದನ ಗೊತ್ತಾ ಒಂದಿದ್ಯಾ ಸಸ್ಪೆನ್ಸ್ ಬೇಜಾರೇ ಅಜ್ಜಿ ಅಜ್ಜಿಗೆ ಅಜ್ಜಿ ಮಂಡಿಗೆ ತುನ್ನಿ ಅಜ್ಜಿ ಅಜ್ಜಿ ಪುಡಿ ಅಜ್ಜಿ ಎಂಚಿದ ಅಜ್ಜಿ ಅನ್ನ ನಾವು ಏರಿ ಕೇಶವ ನಾವು ಏರಿ ಪಲ್ಲೆ ಎಂಚೂರು ಅನ್ನ ಅತ್ತ ಗಂಡ ಪಲ್ಲೆ ಹಿರಿಗಂಡ ಗೊತ್ತಿದ್ದರ ಪಲ್ಲೆ ಕೋಡೆ ನೈಟ್ ಎಂಚಿನ ಲಡಾಯಿ ಊಲಿಯೇ ಊಲಿಯೇ ಕೇಶವನ ಅನ್ನು ಪುದರ್ನಿ ಮುಲ್ಪ ಸುಲ್ಕಿ ನುನಿಯಾನ್ ಅಂದ ಅಂಚದ ಅನ್ನುವತ್ತ ಬಕೇರು ಮಾರ್ರೀರು ಪಕ್ಕಡೆ ಮಂಡ ಅಂಚದ ಗೀತ ದಾದ ಲಡಾಯಿಯೇ ನೈಟ್ ಇತ್ತು ಲಡಾಯಿ ಕೋಡೆ ನೈಟ್ ಎಂಚಿನ ಲಡಾಯಿಗೆ ದಾದ ಲಡಾಯಿ ಊರ್ ಲಡಾಯಿ ಯಜನ ಲೈವ್ಡಾ ಏರೇ ಮಾತ ಏನೇ ಮಾತ ಅಜ್ಜಿಗೆ ಕೇಶವನ ನೆನಪುಂಡ ಅವಳಂದು ಮುರಣಿ ಅನ್ನ ಎಪ್ಪುನಾಗ ನೀ ಅಜ್ಜಿ ಬತ್ತಿತ್ತಿನತ ಶೋಭಾ ಅಣ್ಣನ್ನೇ ಬಂದಾಗ ಈ ಅಜ್ಜಿ ಇತ್ತನತ ಎಂಕ್ ಡೌಟ್ ಉಂದು ಗೀತ ದಾಲ ಪತ್ರ ಮಲ್ಲೆಂದು ಗೀತ ಗೀತಲ ಸುರಿಗೇನು ಕೇಶವ್ ಹರಿನಿಲ್ಲ ಇವರು ಚಂದುಲಿ ಚೆಲುವೆಗು ಬೊಕ್ಕ ಏರಿಯಾವು ಪ್ರೀತಿ ವೇದ ಗಂಟೆಗಳ ಯಾನಿತ್ತೈತೆ ಅవి ಉಚ್ಚರ ಬರ್ಪುಂಡು ಯಾರ ಐಡಿ ಮಾತ ಮತ್ತಿತ್ತೇರತೆ ಯಬ್ಬ ಎಂಚಿನೇ ಐಡಿ ಉಚ್ಚರ ಬರ್ಪುಂಡು ಐಕ್ಯಾ ಬಣ್ಣಿನಿ ಉಚ್ಚರ ಬರ್ಪುಂಡು ಅವಳೆ ಬರಿಟ್ಬೋದು ಉರ್ಚಿಲೆ ಮಾರ್ರೆ ಮಕ್ಕ ಪಂಡೆ ಅನ್ನು ಈಗ ವಾಸನ ಬರ್ತರು ಬೂಗಿ ಉಳಿಯಾರ ಅನ್ನು ಐ ಕಾರಿ ತೇಳ್ತೊಂದಿರ್ತಾರೆ ಇಂಚಿನ ಮಾರೆ ಬಾ ಕುಡ್ಲ ಒಟ್ರೆ ಬಾತಿರ್ಬೋದು ದಾದಿ ಆಕಲ ಒಂದು ಐಡಿ ಒಂಜಿ ನಾನು ಪ್ರೆಗ್ನೆಂಟ್ಗೆ ಬಂದಿನಾರಿಗೆ ಚೇಂಜಿನ ಪ್ರೀತಿಯ ಪಾರಿವಾಳ ಉಚ್ಚರ ಬರ್ಕೊಂಡು ಕೂಡ ಅಂದಿ ರಾತ್ರಿ ಏನೋರನ್ನ ಕಟ್ಟಾಯ ಮಗ ಕೂಡ ಬತ್ತನತ ಕೂಡ ಭಯ ಎಂಕ್ಲು ದುಮ್ಮದ ಕಾಲದ್ದು ಮಗ ಎಂಕ್ಲು ಏತು ನೇರುಂಡಲ್ಲ ಬೇಜಾರ ಆಪುಜಿ ಮಗ ಅಂದು ಮಗ ಆಕಂಡಲ್ಲ ಬೇಜಾರ ಆಪುಜಿ ನಿಗಲೇ ಆಕೆರೆಲ್ಲ ಮನಸ್ಸು ಬರ್ಪುಜಿಗೆ ಈ ಏರು ಸುರುಟು ಬರಲ್ಲ ಇಂಕೊಂದು ಗೀತನ ಡೌಟ್ ಅವನುಂಡು ಅಜ್ಜಿಗಂತ ಚಾನಲ್ ಇಜ್ಜಿ ಮುಗಿಂಚ ಉಂಡು ಬನ್ನಿ ಈರಿ ಎನ್ನ ವೀಡಿಯೋ ತೂಪಾರ ಅಜ್ಜಿ ಎನ್ನ ವೀಡಿಯೋ ಪೂರ ತೂಪಾರ ಇದು ಚಾನಲ್ ಈರಿ ಎನ್ನ ವೀಡಿಯೋ ತೂಪಾರ ಎನ್ನ ಪದ್ಯದ ಮಾತ ತೂಪಾರ ಕೇಶವನ போயரா ಕೇಶವನ போயரா ಗೀತಾ ಅತ್ತೆ ಅತ್ತೆ ಹೆಲ್ಪಿಂಗ್ ಹ್ಯಾಂಡ್ಸ್ ಬರ್ತೀರಿ ಹಾಯ್ ಲೈಕ್ ಅಜ್ಜಿ ಏನು ತೂಪಿ ನೀರು ಸಿಸ್ ಥ್ಯಾಂಕ್ ಯು ಬಂದ್ರಲ್ಲ ಹೆಲ್ಪಿಂಗ್ ಹ್ಯಾಂಡ್ಸ್ ವ್ಲಾಗ್ಸ್ ಬನ್ನಿ ಒಂದು ಲೈಕ್ ಕೊಡಿ ಆಯ್ತಾ ಇಲ್ಲಿ ಅಜ್ಜಿ ಇದ್ದಾರೆ ಅಜ್ಜಿ ಹತ್ರ ಮಾತಾಡಿ ಇಲ್ಲಾಂದರೆ ಅವ್ರಿಗೆ ಕೋಪ ಬರ್ತದೆ ಅಂತೆ ಅದು ಅಜ್ಜಿ ಕೋಪ ಆಗ್ಬಿಟ್ಟು ಪಾತಿರ್ಗ ಅಲ್ಲೇ ಕುಡೊಂಜಿ ಬಿಲ್ಲಿ ಬರ್ತದೆ ಅಜ್ಜಿರ್ನ ಇಂಕು ನೆರಂದ ಓಲ್ ಬಲ್ತನೆ ಗೊತ್ತಿಜ್ಜಿ ಅಂದ ಬೊಕ್ಕ ಬೈಜೇರಿ ಯಾಕಲು ಅಜ್ಜಿ ಹಾಯ್ಗೆ ಓ ಅಜ್ಜಿ ರೇ ಹಾಯ್ ಬನಂದದೆ ಹಾಯ್ ಮಗ
ಅಜ್ಜಿ ಇರೇ ಕೂಲಿಂಡಾ ಇರೇ ಕೂಲಿಂಡಾ ಕೇಶವಣ್ಣ ಯಾನ್ ಗ್ರೂಪ್ಡು ದಾದೆ ಗೊತ್ತಿಲ್ಲ ಕೇಶವನ ಯಾನ್ ಗ್ರೂಪ್ಡು ಒಂಜಿ ಪಿಲಿತ ದಾದೆವು ಇನ್ವಿಟೇಷನ್ ಕಡಪುರ್ದ ಇದೇಗ ಅನ್ನ ಬುಡ ಪ್ರವೀಣ್ ಬುಡ ಕ್ಲಿಯರಾ ಪಿಲಿತ ಇನ್ವಿಟೇಷನ್ ಅವೆನ್ನ ಮಗೆ ನಿಕ್ಲೆ ಕಡಪುರ ರೆವಂಡಿ ಅಜ್ಜಿ ಎಂಕ್ಲೆನ ಚಾನೆಲ್ ಕನ್ನಡಾಲಿ ಅಜ್ಜಿ ಬೇರೆ ಭವ್ಯ ಉಂಡದು ಹೆಲ್ಪಿಂಗ್ದ ಅರೆಗೊಂಜಿ ಚಾನಲ್ ಇದು ಕನೆಕ್ಟ್ ಆಲೆ ಅಜ್ಜಿ ಇರ್ನ ಆಶೀರ್ವಾದ ಮಾತೆರೆಗ್ಲ ಬೋಡು ಭವ್ಯ ಇರ್ ಮಗ ಅಲೆತ್ತಿ ಇರ್ಲೆತ್ತಿ ಜರ ಆಯಿ ಮಗ ಪಂಡದು ಆಯಿ ಅಜ್ಜಿ ಪಂಡಿರದೆ ಆರು ಆರು ಅರೆಗಿರ್ನ ಆಶೀರ್ವಾದ ಬೋಡಿಗೆ ಎಂಕಲೆಲ್ಲ ಗ್ರೂಪ್ಗೂ ಸೇರಲೆಕ್ಕ ಹೋಯ್ಕಿಯ ಹೋಯ್ಕು ಭವ್ಯ ಎಂಕ್ಲು ವಾಟ್ಸಪ್ ಉಡಿಲ್ಲ ಗೊತ್ತಾಗ್ಲತ್ತ ಎಂಕ್ಲು ಕೇಶವನ್ನೇ ಯಾನ್ ಬೊಕ ಶೋಭಾ ಉಲ್ಲಾಲು ಅದು ಕವಿತೆ ಉಲ್ಲಾಲು ಪ್ರವೀಣ್ ಉಲ್ಲ ಬೊಕ ಅನ್ನು ಅನ್ನೆ ಮೆಟ್ಟುಲ್ಲೇರತ ಎಂಕ್ಲು ಸಪ್ರೇಟ್ ಮೆಸೇಜ್ ಮಂತಂದು ಗ್ರೂಪ್ ಉಡಿಲ್ಲ ಎಂತದ್ದು ಜನ ಕಡೆ ಇತ್ತು ಬಿಸಿತ್ತು ಈ ಪೋಯ ಅಂದ್ ಪೋಯಾಲು ಕೂಡ ಪೋತೆಗೆ ಐಟ್ ವನಿತ ಒಂಜಿ ಗ್ರೂಪ್ ಉಡಿಜ್ಜಲಿ ಎಂಕಲ್ಲ ಪಿಲಿತ ಇನ್ವಿಟೇಷನ್ ದ ಗ್ರೂಪ್ ಪಿಲಿತ ಇನ್ವಿಟೇಷನ್ ದ ಗ್ರೂಪ್ ಅವೇ ಎಂಕಲ್ ವಾಟ್ಸಪ್ ಗ್ರೂಪ್ ಮಂದ ಐಕ್ ಪಿಲಿಕ್ ಇನ್ವಿಟೇಷನ್ ಪಾಡ್ದ ಎಂಕಲು ಅವು ನನ್ನ ಮನಸ್ಸಿಡು ಧಾರಾಳ ಮನಸ್ಸಿಡು ಎಂಕಲ ಕೇಶವನ್ನೇ ಒಂಜಿ ಫಾರಿಂದ ಅನ್ನನ್ನೇ ಮಕ್ಕೊಂಜಿ ಪ್ರವೀಣ್ ಧಾರಾಳ ಮನಸ್ಸಿಡು ಅಕಲ್ನ ಕೊರಡು ಆತೆ ದಾಲೆತ್ತಿನ ಒಂಜಿ ಸಹಾಯ ಕನ್ನೆಟ್ಟು ಕೊರ್ಪೇರು ಸಿದ್ಧಲಿಂಗ ಬರ್ತಾರತ್ತ ಹಾಯ್ ಲೈಕ್ ಮಾಡಿ ಆಯ್ತಾ ಲೈಕ್ ಕೊಡಿ ಒಂದು ಜೋಕ್ಲೆಗೆ ಹಾಕಿ ದಯಾಗಿ ಜೋಕ್ಲೆಗೆ ಹಾಕಿದ ಟೆನ್ಷನ್ ಏನಕ್ಕೆ ಶೋಭಾ ಹಾಯ್ ಹಾಯ್ ಬನ್ನಿ ಸಿದ್ಧಲಿಂಗ ಒಡಿಯೂರಾ ಜೋಕ್ಲಿಗೆ ಹಾಕ್ಯಾರ ಬಲ್ಲಿ ಮಗ ಊಟ ಆಯ್ತಾ ಮೇಡಮ್ ಊಟ ಆಗಲಿಲ್ಲ ನೋಡಬೇಕು ಇನ್ನು ಊಟ ಮಾಡೋದಿಲ್ಲ ಇನ್ನು ಮಧ್ಯಾಹ್ನ 3 ಗಂಟೆ ಆಗ್ತಾ ಬಂತಲ್ಲ ಬೇಡ ಇನ್ನು ಏನಿದ್ದರೂ ಇನ್ನು ನನಗೆ ಸ್ವಲ್ಪ ಸ್ಲಿಮ್ ಆಗಬೇಕಂತೇಳಿ ಮಧ್ಯಾಹ್ನದ ಊಟ ಮಾಡೋದಿಲ್ಲ ಅಂತ ತಾಯಿ ಹತ್ರ ಅಮ್ಮನ ಹತ್ರ ಹೇಳಿದ್ದೇನೆ ನಾನು ನನಗೆ ಊಟ ಬೇಡ ನಾನು ಊಟ ಮಾಡೋದಿಲ್ಲ ಇನ್ನು ಮತ್ತು ರಾತ್ರಿಗೆ ಬೇಡ ನಾನು ರಾತ್ರಿಗೆ ಏನಾದರೂ ಲೈಟಲ್ಲಿ ತೆಗಿತೇನೆ ಒಂದು ರಾಗಿದು ಏನಾದರೂ ಮಾಡಿ ಕುಡಿತೇನೆ ಇಲ್ಲ ಓಟ್ಸ್ ಮಾಡಿ ಕುಡಿತೇನೆ ಅಂತ ಶೋಭಾ ಸಿಸ್ ಎಂಗ್ಲಿಲ್ಲ ಒಂತೆ ಸಪೋರ್ಟ್ ಮಲ್ಪಲೆ ಶೋಭಾ ಭವ್ಯಗ್ ವನಿತಾ ಭವ್ಯ ಸಪೋರ್ಟ್ ಮಲ್ಪಲೆ ಆಕೆ ಜಿಂದ ಎನ್ನ ತರ ಇಟ್ಕೊಳ್ವೇನು ದಾದ ಇದು ಜೋಕ್ಲಿಗೆ ಹಾಕಿರಿಜ್ಜವ ಶೋಭಾ ಹಾಕಿರಿಜ್ಜಿ ಜೋಕ್ಲಿಗೆ ಹಾಕಿರಿಜ್ಜಿ ಓ ಕೇಶವ ತುಯ್ಯರ ಮಾರ ಇನ್ವಿಟೇಷನ್ ವಾಟ್ ಇಸ್ ದಿಸ್ ಮೆಸೇಜ್ ವಿಲಾಪುಜಿ ವನಿತಾ ನಿದ್ರೆ ಮಲ್ಪಲೆಜ್ಜಿ ಅಜ್ಜಿಗೆ ನಿದ್ರೆ ಹೊಡೆಯೋದು ತರೆಗಟ್ಟಿ ಉಂಡತ ಮಗ ಫುಲ್ಲಲ್ಲ ಮಗ ತರೆಟ್ಟು ಅಂದ್ಯಾ ಬ್ಯಾಂಗ್ಳೂರು ಹೆಂಗ್ ಇದ್ದೀರಿ ಅಕ್ಕರೆ ಊಟ ಆಯ್ತೇನ್ರಿ ತಲೆಬೇನೆ ಕಮ್ಮಿ ಆಯ್ತೇನ್ರಿ ತಲೆಬೇನೆ ಈಗ ಸ್ವಲ್ಪ ಕಡಿಮೆ ಉಂಟ್ರಿ ನಾನಿವತ್ತು ಮದ್ದಿಗೆ ಹೋಗಿ ಬಂದಿದ್ದೇನೆ ನಾಳೆ ಹೋಗಬೇಕು ಮತ್ತೆ ಸಹ ಸ್ಕ್ಯಾನಿಂಗ್ ಎಲ್ಲ ನಾಳೆ ಮಾಡೋಣ ಅಂತ ಇದ್ದೇನೆ ಸಿದ್ಧಲಿಂಗ ಆಯ್ ಲೈಕ್ ಕೊಡಿ ಆಯ್ತಾ ಸಿದ್ಧಲಿಂಗ ಶೋಭಾ ಲೈಕ್ ಕೊಡಿ ಆಯ್ತಾ ಸಿದ್ದಪ್ಪ ಲೈಕ್ ಕೊಡಿ ಮಾರ್ರೆ ಮಂಗಳೂರು ನೀವು ಹೇಗಿದ್ದೀರಾ ಅಸ್ರಪು ಲೈಕ್ ಕೊಟ್ಟಿದ್ದೀರಾ ಆಯ್ತು ನಿಮ್ದು ಊಟ ಆಯ್ತಾ ಕೊಟ್ಟಿನ್ರಿ ಮೇಡಮ್ ಹೌದಾ
ನೀವು ಕೊಟ್ಟಿಲ್ಲ, ಯಾಕೆಂದರೆ 15 ದಿನ ಈಗ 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 ಯಾರೋ ಕೊಟ್ಟರು. ಭವ್ಯ ಲೈಕ್ ಕೊರಿಯರಾ? ಭವ್ಯ ಲೈಕ್ ಕೊರಿಯರಾ? ಆಯ್ ಓಕೆ, ಥ್ಯಾಂಕ್ ಆಯ್ತಾ. ಓಯ್ ಭವ್ಯ ಲೈಕ್ ಕೊರಿಯರಾ? ಶೋಭಾ ನಮ್ಮನೆ ಪೊನ್ನಲ್ಲ ಒಂಜಿ ವಾಟ್ಸಪ್ ಗ್ರೂಪ್ ಮಲ್ಪಗನಾ ದಾಯಿ ಗೊತ್ತುಂಟಾ ಶೋಭಾ ಈ ಐಪಿಸಿ ಎಂಕಲ್ಲ ಯೂಟ್ಯೂಬ್ ಚಾನಲ್ದನೆ ಗ್ರೂಪ್ ಸೇರ್ದು ಜಾತ ಮೊದಲ ಸೇರಿದೆ. ಈಗ ಮಾಡಿದ್ದೀನಿ ಊಟ. ಹೌದಾ? ಎಂತ ಪದಾರ್ಥ? ಎಂತ ಸಾಂಬಾರು? ವನಿತಾ ಚೂರು ಬೆಳಗ್ಗೆ ಓಲ್ಲ ಈಗ ಮಾಡೀನಿ ಊಟ. ಹೌದಾ? ಎಂತ ಸಾಂಬಾರು? ಮತ್ತೆ ಚಾಪರಿನ ಮಗ ನನ್ನ ಪರೋಡು ಅಜ್ಜಿ ನನ್ನ ಅಲ್ಲ ಅಜ್ಜಿಂದೇ ಮಂಗಳೂರು ಅಜ್ಜಿ ಬೇದು ತುಲೆಗೆ ತುಯ್ಯಾರ ಅಜ್ಜಿಂದುಲೆ ದಾ ಚಾಯ್ಜಿ ದಾನಿ ಚಾಯ್ಜಿ ಆ ಪರ್ಪು ಜನ ಹಾಂ ಈ ಪರ್ಪು ಜನ ಬರು ಒಂದು ಸಾಹಿತ್ಯ ಹಾಡನ್ನು ಮೇಡಮ್ ನಾನು ಹೋಗಿ ಬರ್ತೀನಿ ಮೇಡಮ್. ಇದು ಸಾಹಿತ್ಯ. ಹೋಗಿ ಬನ್ನಿ ಆಯ್ತಾ. ದಾನ ಲೇಟ್ ಮಗ. ನುಗ್ಗೆಕಾಯಿ ಸರ್, ಕಾಯಿ ನುಗ್ಗೆಕಾಯಿ ಚಾ ಬೋಡ ಅಜ್ಜಿ. ಏ ವನಿತಾ ಓಪನಿಯಾ ಯಾ ನಿಂದನೆ ಬರ್ತೀನಿ. ಓಪನ್ ಅಜ್ಜಿ ವನಿತಾ ಓಪನು ವನಿತಾ ಓಪನಿಯಾ ಪಲ್ಲೆಗೆ ದಾದ ಗೊತ್ತನಾ ನೆಕ್ ಬೆಲ ಒಯ್ಕೋತನಾ ಇನ್ಸ್ಟಾ ವನಿತಾ ಚಾ ಉಂಡ ಮಗ. ಚಾ ಉಂಡಜ್ಜಿ ಪರ್ಪರ ಇದು ಚಾ ಉಂಡು ವನಿತ ಇನ್ಸ್ಟಾ ಉಂಡಾತ ಇನ್ಸ್ಟಾ ಇನ್ಸ್ಟಾಗ ಬಲಯ ಅಕ್ಕರೆ ಸ್ವಲ್ಪ ದುಡಿಮೆ ಆಯ್ತ್ರಿ ಬರ್ತೀನ್ರಿ. ಹೌದಾ? ಆಯ್ತ್ರಿ, ಹೋಗಿ ಬನ್ರಿ, ಒಳ್ಳೇದು ಮಾಡ್ರಿ, ಒಳ್ಳೇದಾಗ್ಲಿರಿ. ಅವಿಜ್ಜ ದಾನಿಯಾ ಯಾನ್ ಮುರಳಿ ಮಂತಿನ ಆದ್ರೆ ದಾಯ ಗೊತ್ತುಂಡ ಎಂಕ್ ಯೂಟ್ಯೂಬ್ ಮಂತನ ಎನ್ನ ಆಯ್ತು ಲಿಂಕ್ ಎನ್ನ ಚಾನಲ್ ಬೈಟ್ ಪಾಡ್ನುಂಡತ್ತ ಕನೆಕ್ಟ್ ಆಗ್ತದೆ ಎನ್ನ ಪಬ್ಲಿಕ್ ಮಂತಿತ್ತ ನಾಗೆ ಮಂದಿ ಪಬ್ಲಿಕ್ ಅವೇ ಹಿಂದೂ ಚಾನಲ್ ಉಂಡೆಂಡ ಐಟ್ಲ ಇತ್ತೆಂದು ಎಂಚುಂಡು ಯೂಟ್ಯೂಬ್ ಅವೇ ಚಾನಲ್ ಯೂಟ್ಯೂಬ್ ನಿನ್ನ ಕಂಡನೆ ಇಟ್ಟುತುಲ ಐಟುಲ್ಲ ಐಟ್ರ ಡೇ ವೀಡಿಯೋ ಪಾಡ್ತೀನಿ ಒಂಜಿ ಟಾಮ್ ಎಂಡ್ ಜೆರಿ ಬೊಕ್ಕಂಜಿ ಒಂಜಿ ಬರ್ದೆ ನನ್ನ ಮಲ್ಪು ಎನ್ನ ಹಿಂಗೆ ಕನೆಕ್ಟ್ ಅಲ್ಲ ಎನ್ನ ಹೂ ಗೊತ್ತಾಂಡದ ನಿಕ್ ಇಂದ್ರಿ ಚಾನಲ್ ಐಟುಂಡು ಆಯ್ ಇಂದ್ರಿ ಚಾನಲ್ ಉಂಡು ಐಟು ಇಂದ್ರಿ ಎಂಚುಂಡಿತ್ತ ಎನ್ನ ಕುಡ್ಲ ಬಿಲ್ವಾಸಿ ಏನ ಶೋ ಬಂಡತ್ತ ಬೇತ ನಂಬರ್ ಕಾಲ್ ಮಂತದ್ದು ಏನನು ಮಂಗೆ ಮಂತಿನ ಗೊತ್ತಾಡ ದಾದ ಗೊತ್ತು ನಾ ಮಂತಿನ ಮಂಗೆ ಹಿಂಗೆ ಬಗ್ಗೆ ಗೊತ್ತಾಂಡು. ಅಲ್ಲ ಮೇಡಮ್ ಎಂತ ಯಾರು ಕೇಂಡೆ ನಾನು ಎಲ್ಲಿಂದ ಪುತ್ತೂರಿಂದ ಮಾತಾಡೋದು. ಏನು ಚೂರು ಜಪ್ಪೆ ಮಗ ಬುಕ್ಕ ಬರ್ಪೆ ಅವ ಅಜ್ಜಿ ಜಪ್ಪಲೇವೇ ನಾ ರಾತ್ರಿಗೆ 7 ಗಂಟೆ ಬೆಲೆ ದಾದ ಗೊತ್ತನಾ ಒಂಜಿ ಪ್ರಮೋಷನ್ ಮಂತ್ ಬರ್ಪಾರ ಸರ್ಪದ ಮಂತ್ ಕೊಡು ಯಾ ಬಂಡೆ ಹೆಂಗೆ ಗೊತ್ತಾಂಡು ಇದು ಯಾರು ನಿಮಗೆ ಯಾರು ಕೊಟ್ಟದ್ದು ನಂಬರ್ ನನಗೆ ಬೇರೆ ಕೊಟ್ಟರು. ನೀವು ಯೂಟ್ಯೂಬಲ್ಲಿ ಚಾನಲಲ್ಲಿ ನಿಮ್ಮದು ವಿಡಿಯೋ ಎಲ್ಲ ನಾನು ನೋಡಿದ್ದೇನೆ. ನಿಮ್ಮದು ಯೂಟ್ಯೂಬ್ ಚಾನಲ್ ನೀವು ರೀಲ್ಸ್ ಎಲ್ಲ ಒಳ್ಳೆ ಮಾಡ್ತೀರಿ. ನನಗೆ ಪ್ರಮೋಷನ್ಗೆ ನಿಮ್ಮಂಥವ್ರು ಮಂಗಳೂರಿನವ್ರು ಬೇಕು. 6,000 5,000 ಕೊಡ್ತೀವಿ ಒಂದು ಪ್ರಮೋಷನ್ಗೆ. ನಾವು ಡೀಟೇಲ್ಸ್ ಕರೀತೀವಿ ಹೆಂಗೆ ಬಕ್ಕಲ್ಲ ಅರ್ಥ ಇಜ್ಜಿ ಇಂದುದ ಏರಾದಿಪ್ಪು ಬೊಕ್ಕಲ್ಲ ಮನಿತಿಜಿ ಮೊಕ್ಕಲ್ಲ ಬಾಯಿ ಬಿಟ್ಪಾಡು ಬಂಡೆ ದಾದ್ಮಂತ ಗೊತ್ತಲ್ಲ ಮೆಲ್ಲ ಪೋಲೆ ಅಜ್ಜಿ ದಾದ ಬಂಡೆ ಗೊತ್ತಲ್ಲ ಬೊಕ್ಕಯಾನು ಬೊಕ್ಕ ಬಂಡೆ ಅಲ್ದ ಅಂದು ಯಾ ಬರ್ಪೆ ಅಡ್ರೆಸ್ ಮಾತ್ರ ಕಡುಪುರ್ಲಿ ಯಾ ಬರ್ಪೆ ಬಂಡೆ ಹೆಂಗೆ ಬೂಡು ಆಚಾರದೇ ಅಂದು ಬೊಕ್ಕ ತಿಳಿಪಲ್ ಶೋಭಾ
ಎನ್ನ ಕುಡಿದು ನಂಬಡು ಕಾಲ್ ಮಾಡ್ತೀನಿ ಎಂದು ಹೆಂಗೆ ಗೊತ್ತಾಂಡು ಏರಾ ಮಂಗನಕ್ಕುಲೆ ನಾನು ಗೊಬ್ಬ ಅವನು ಬಂಡದು ಅಲ್ಲ ಒಂಜಿ ನಂಬರ್ ಉಂಟು ತಕುಲು ನಂಬರ್ ಕರೆನ್ಸಿ ಇಜ್ಜಿ ಬಂದು ಐಟು ಮಂತದ್ದು ಏನನ್ನು ಮಂಗೆ ಮಂದಿರಿ ನಮ್ಮ ಬಾರಿ ಮಂಗೆ ಎಂಕ್ಲೆ ಏನನ್ನೋರಿಗೆ ಮಂಗೆ ಮನ್ಪೋಗೆ ಮೋದಿ ಎಂಕಿ ಮಂಗ್ಲೆ ಮಂಗೆ ಮಬ್ಬರು ಇದ್ದೀನಿ ಅಜ್ಜಿ ಮೆಲ್ಲ ಪೊಲೆ ದಂಟು ಕೋನಾಗ ಸಾದಿರಿ ಕಲ್ಲು ಮುಳ್ಳುಪ್ಪು ಜಾಗ್ರತೆ ಅಜ್ಜಿ ಕೋಡಾರು ಬೆಣ್ಣೆ ಕೃಷ್ಣದಾರು ಬೈದೇರದ ಅದರ ಮಾರ ಯಾನು ಒಂಬ ಅರಾನಗನೇ ಚಾನಲ್ ಎಂಟು ಮಂದೆ ದಾದ ಮಾತ ಪೋಯಿನಾ ಮಾತ ಪೋಯಿರಾ ಮಾತೆಲ್ಲ ಪೋಯಿನ ಮಾರಯ ಇತ್ತೆ ಅಮ್ಮ ದಾದ ಮಕ್ಕಳು ಲೋಂದಿರ್ತದೆ ಇದೆ ಲೋಂದಿರ್ ನಾನು ಹಾಸ್ಪಿಟಲ್ಗೆ ಹೋಣೆ ಇಂಚನ ಎನ್ನ ಅವಸ್ಥೆ ಲೈವ್ಲೆ ಇಜ್ಜ ಅಂದು ಲೈವ್ ಇಜ್ಜಿದ ಆಟೆ ಪೋಂಡಿಯ ಅಮ್ಮ ಹುಷಾರಾಗಿ ಬಕ್ಕ ಕಾಂಡಿದ್ದು ಬಯ್ಯ ಮುಟ್ಟ ಲೈವ್ ಮಾಡ್ಬೋದು ಆತ ಹುಷಾರ ಏತ್ಲು ಲೈವ್ ಮಾಡ್ಬೋದು ಲೈವ್ ಅನ್ಕೊಳ್ಳಿ ಮ್ಯೂಟ್ ಲೈವ್ ಮಾಡ್ಬೋದು ಮೋನ ದೋಸ್ತ ಒಂದೆ ವೀಡಿಯೋ ಮ್ಯೂಟ್ ಮಾಡ್ತದೆ ಮಾಡ್ಬೋದು ಅಲ್ಪ ಕ್ಲೋಸ್ ಉಪ್ಪೈತ ಬರೀಬೋದು ಜೋಡು ಬೊಬ್ಬೆ ಮಾಡ್ರೆ ಒಂದು ಹೆಂಗೆ ದಾದ ಗೊತ್ತಿಲ್ಲ ಹೆಂಗೆ ಮೆಲ್ಲ ಬಾತಿರ್ದು ಗೊತ್ತಿಜ್ಜೆ ಅವನಿತ ಜೋರಿ ಕಲ್ಕೊಂಡು ಗಂಟೆ ತಗೊಂಡು ಆಂಡ ಮಾತ ಪೋಪಿನ ಯಾನ ಪೋಪಿನ ಅಂಚನ ಮುಚ್ಚಿ ಬದ್ದೋರ್ ಮಾಡಿ ಬಯ್ಯ ಬರ್ಪಾರಾ ಮಾತೆಲ್ಲ ಏನು ಪೋಪಿನ ಅಂಚನ ನಾನು ಅಡಿಪೆರಂಡು ಉಚ್ಚೆರಂಡು ಸರಿ ಸರಿ ಆವಡಮ್ಮ ಅಂದ್ಯ ಸುರು ಊಟೋರ ಸರಿ ಆವಡ ದಾದ ಮನ್ಪು ಬೊಕ್ಕ ಬಲೆ ಓಕೆ ಬೊಕ್ಕ ಬರ್ತಾರೆ ನಾನು அடுத்து ಅಡಿಪೆರಂಡು ಒಚ್ಚೆರಂಡು ಕುಡ ಮೀಯರಂಡು ನೀರು ಮಾತ ಬಯ್ಯ ಫುಲ್ಲು ರೆಡಿ ಆವು ಬಯ್ಯಕ್ಕೆ ದಾಲ ಮಂಪರದ್ದು ಕೆಳಬಲ್ಲಿ ಇಂಕು ಐಕಿ ಕಸಿ ಮಾತಿತ್ತಿರಂಡದ ಇತ್ತೇನೆ ಮನ್ಪು ನಾನು 4 ಗಂಟೆ ಸ್ಟಾರ್ಟ್ ಮನ್ಪೆ ಮಧ್ಯಾಹ್ನ ಮುಟ್ಟ ಇತ್ತೀನಿ ಕಜಿ ನಾನು 4 ಗಂಟೆ ದಾದ ಒಂಜಿ ಕಸಿ ಮಂತು ದೀಪೆ ಒಕ್ಕ ಚಾ ಮಂತೆ ಅರ್ತದ ಒಚ್ಚಿದ ಮಾತ ಇರ್ಕು ಮೀದು ಬಾದ ಚಾ ಮಂತೆ ಕಸಿ ಮಂತು ದೀಪೆ ಆಚಾರಂಟನೆ ಫುಲ್ ಬೇಲೆ ಒಡೆಯನ್ನ ಬೊಕ್ಕ ಬಕ್ಕದ ಬೇಲೆ ಒಕ್ಕ ಬೊಕ್ಕ ಏನಲ್ಲ ಅಕ್ಕ ಅಜ್ಜಿ ಅಮ್ಮನದು ಎನ್ನ ಬೇಲೆ ಆದ ಕುಲುನ ಅಕ್ಕಲಕ್ಕಲು ಮಂತು ತಿನ್ಪೇರು ಅಕ್ಕಲಕ್ಕಲು ಬದ್ದು ಬಾಡ್ವೇರು ಟ್ಯಾಂಚ ತೆತ್ತಿಂಡು ಅವೇನೇ ಒಂದು ಪುಳಿ ಮುಂಚೆ ಮಂತು ಅದು ನನವೇ ಇಂಕತಿ ಹೆಂಗುಂಜಿ ಒತ್ತು ಸೇವೆಗೆ ಮನ್ಪುಡು ಬಂದುಂಡಿಯ ದಾದ ಗೊತ್ತು ಒತ್ತು ಸೇವೆಗೆ ಬಂಡ ಅವು ಬಂದನ್ನು ಐಕೆ ಪಾರ್ತಿ ತಿಕ್ಕದ್ದು ಮನ್ಪಿರತ್ತ ಅವೆಂಡುಂಡು ಪಜ್ಜಿ ಪಜ್ಜಿ ಬಂದನೆ ಪಾರ್ದು ಸೇವೆ ಮಂತದ್ದು ಬೇರೆದಿದ್ದು ಬೇಯ್ಪದು ಪುಂಡಿ ಮಂತದ್ದು ಬೇಕು ಅವನತ್ತು ಅವು ಒಂಜಿ ಮನ್ಪ ವಿಡಿಯ ಎಲ್ಲ ಮನ್ಪುಡು ಬಂದಿಲ್ಲ ತಗೋಡು ಎಲ್ಲ ಟೈಮ್ ಇಜ್ಜಿ ಎಲ್ಲ ಹಾಕಿಸಿ ವ್ಲಾಗ್ ಮನ್ಪುಡು ಟೈಮ್ ಇಜ್ಜಿ ಹೆಂಗೆ ಕಂಚಿ ಇಚ್ಚಿ ಪೋಯ್ದೆ ಕಾಣಿ ಈ ಲಾಗುಡು ಆಯ್ಜಿ ಮನ್ಪು ಮನ್ಪು ಓಕೆ ಮುಜ್ಜನ ಪುಣ್ಯ ಮನೆತ ಬಾಯ್ ಅವ ಬಯ್ಯ ಬರ್ಪಂಜ ಅಜ್ಜಿ 7:30 ಅನ್ನುಲ್ಲವ ಓಕೆ ಬಾಯ್ 7 ಗಂಟೆಗೆ ಇಲ್ಲ 7 ಗಂಟೆಗೆ ಬರ್ಪ ಮಾತೆಲ್ಲ 7 ಗಂಟೆಗೆ ಬಲೆ ಲೈವ್ ಬರ್ಪಿನಕ್ಕಲು ಇಂಟ್ರೆಸ್ಟ್ ಇತ್ತಿಂದ ಎಡ್ಡೆ ಪಾತೆಲ್ಲ ಇತ್ತಿಂದ ಲೈವ್ ಬರಲಿ ಕೋಡದನೆ ಯಾವ್ದು ಐದು ಮಂದೆ ಓಕೆನಾ ಬಾಯ್ ಮಾತಾಡಿಲ್ಲ ಶೋಭ ಇಲ್ಲ ಕೇರ್ಲಿಜ್ಜ ಓಕೆ ಬಾಯ್